ಎಂಚ ಜಯಣ್ಣೆ ತೆರೆ ಅಂಚನೆ ಸೂರ್ಯಣ್ಣೆ. ನಮ್ಮ ರಾಷ್ಟ್ರದ ಆರ್ಥಿಕ ರಾಜಧಾನಿ ಬೃಹತ್ ಮುಂಬೈಯಲ್ಲಿ ತುಳು ಜೊತೆಗೆ ಕನ್ನಡಿಗರ ಪ್ರತಿಷ್ಠಿತ ಆರ್ಥಿಕ ಸಂಸ್ಥೆ ಸಮಾಜ ಸೇವೆಯಲ್ಲಿ ರಾಷ್ಟ್ರ ಮನ್ನಣೆಯನ್ನ ಪಡೆದುಕೊಂಡಿರುವಂತಹ ದಿವಂಗತ ಜೆ.ಸಿ. ಸುವರ್ಣ ಅವರ ಪುತ್ರವೂ ಕೂಡ ಹೌದು. ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲ ಇದರ ಅಧ್ಯಕ್ಷರು ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಸೂರ್ಯಕಾಂತ್ ಜೆ. ಸುವರ್ಣ ಅವರು ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ ಸರ್. ಫ್ಲೈಟ್ ಪೈಲಟ್ ಐನಾರು ಅವಿನ ಬಿಡ್ದಿತ್ತ ಭಾರತ್ ಬ್ಯಾಂಕ್ ದ ಚೇರ್ಮನ್ ಆತಾರೆ. One day my father called me in 2002. How much you want? My aim was to not join my father's business and do on my own. ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಈಗ ಸಹಕಾರ ರಂಗದಲ್ಲಿ ಬಹಳಷ್ಟು ಹೆಮ್ಮೆಯ ಹೆಸರು. Bharat Bank was the most customer friendly bank. Is the most customer friendly. Arna Bari Malla Saya Bharat Bank. Janardhan Pujari. ಬಹಳಷ್ಟು ಜನರು ಅವರನ್ನ ದೇವರಂತೆ ಪೂಜಿಸುವಂತಹ ವ್ಯಕ್ತಿ. ಸೊ ಅವರ ಸುಪುತ್ರ. Everybody should recognize my father by my name. Ingarappella Baronditteru, Janardhan Pujari Baronditteru, So Master Baronditteru. Jayaprakash Devi Ronji Ashwathamara undu tela. Ashwathamarate arnaite Pudarundate road da late Jaya Suvarna road. ಅವ ಅಶ್ವತ್ಥ ಮರದ ಅಲ್ಪನೆ ದೀತನು ಆ ಅಶ್ವತ್ಥ ಮರದ ಕಟ್ಟಿಡ್ ಕುಲ್ದು ಆರ್ನ ಸಮಾಜ ಸೇವೆ ಇತ್ತು. ಲವ್ ಮ್ಯಾರೇಜ್ ಆರ್ ಅರೇಂಜ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಈ ಡೌಟೆಡ್ ವನ ಗೊತ್ತಾ ಲವ್ ಮ್ಯಾರೇಜ್ ಇಂದ ಲವ್ ಮ್ಯಾರೇಜ್ ಅತ್ತು ಅರೇಂಜ್ ಮ್ಯಾರೇಜ್ ಪರ್ಸನಲ್ ಲೈಫ್ ಅನ್ಪಂಜಿ ಕಿಲ್ಲ ಆಪಣ ಪನ್ಪಂಜ ಮೈಂಡ್ ಸೆಟ್ ವರ್ಕ್ ಜಂಚ how you take it, that is what I am saying. Patience this should be correct itna ಸಮಾಜ ಸೇವಾ ದಾಯ ಮಲ್ಪು. If you want to kill the stress, you should be always happy. ಸೂರ್ಯಕಾಂತ್ ಸರ್ ಇರಾಗಿದ ಪಾಲಿಟಿಕ್ಸ್ ರಾಜಕೀಯ ಇಂಟ್ರೆಸ್ಟ್ ಇಚ್ಚಿ ಆರ್ನ ಓ ಏಮ್ ಇತ್ತು ಡ್ರೀಮ್ ಇತ್ತು ಅವ್ನ ಫುಲ್ಫಿಲ್ ಮಲ್ಪರೆ ಎಂಜಾಯ್ ನೇನಿ ಆ್ಯಂಡ್ ಹೋಪ್ಫುಲಿ ಐ ವಿಲ್ ಫುಲ್ಫಿಲ್ ಹಿಸ್ ಡ್ರೀಮ್. ನಮ್ಮ ಕುಡ್ಲಾ ರಿಯಲ್ ಹೀರೋಸ್ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲಾ ವಾಹಿನಿಯಲ್ಲಿ. This program sponsored by New Mangaluru Port Authority. Co-sponsored by Hotel Trishna Multi-Cuisine Family Restaurant, Airport Road, Padavinangadi. Prestige Enterprises, RJR Herbal Hospital, Rohan Corporation. ವೀಕ್ಷಕರ ನಮಸ್ತೆ. ಸಾಧಕರ ಬದುಕಿನ ಹಾದಿಯಲ್ಲಿ ಬಂದಂತಹ ಸವಾಲುಗಳು, ಆ ಸವಾಲುಗಳನ್ನ ಬೆನ್ನಟ್ಟಿ ನಿಂತು ಸಾಧಿಸಿದಂತಹ ಸಾಧಕರ ಕತೆ, ಇದು ನಮ್ಮ ಯುವಕರಿಗೆ ಸ್ಫೂರ್ತಿಯಾಗಲಿ ಅನ್ನುವಂಥ ನಿಟ್ಟಿನಲ್ಲಿ ನಮ್ಮ ಕುಡ್ಲಾ ವಾಹಿನಿ ಪ್ರಸ್ತುತಪಡಿಸ್ತಾ ಇರುವಂತಹ ನಮ್ಮ ಕುಡ್ಲಾ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದ ಮತ್ತೊಬ್ಬ ಅತ್ಯದ್ಭುತವಾಗಿರುವಂತಹ ಸಾಧಕರ ಜೊತೆ ನಿಮ್ಮ ಜೊತೆ ನಾನು ಬಂದಿದ್ದೀನಿ. ಇವತ್ತು ನಮ್ಮ ಜೊತೆ ಇರುವಂತಹ ಸಾಧಕರು ನಮ್ಮ ತುಳುನಾಡಿನ ಮಣ್ಣಿನ ಹುಡುಗ, ನಮ್ಮ ಹೆಮ್ಮೆಯ ತುಳುವ, ನಮ್ಮ ರಾಷ್ಟ್ರದ ಆರ್ಥಿಕ ರಾಜಧಾನಿ ಬೃಹತ್ ಮುಂಬೈಯಲ್ಲಿ ತುಳು ಜೊತೆಗೆ ಕನ್ನಡಿಗರ ಪ್ರತಿಷ್ಠಿತ ಆರ್ಥಿಕ ಸಂಸ್ಥೆ, ಆ ಆರ್ಥಿಕ ಸಂಸ್ಥೆಯ ಚೇರ್ಮನ್, ಅದೇ ರೀತಿ ನಮ್ಮ ತುಳುನಾಡು ಜೊತೆಗೆ ನಮ್ಮ ಕನ್ನಡ ನಾಡಿಗೆ ಜೊತೆಗೆ ಮಹಾರಾಷ್ಟ್ರದಲ್ಲಿರುವಂತಹ ತುಳುವರಿಗೆ ಸಾಮಾಜಿಕವಾಗಿ, ಧಾರ್ಮಿಕವಾಗಿ, ಶೈಕ್ಷಣಿಕವಾಗಿ ಎಲ್ಲಾ ಕ್ಷೇತ್ರಗಳಲ್ಲೂ ಕೂಡ ಬಹಳಷ್ಟು ಕೊಡುಗೆಯನ್ನ ಕೊಟ್ಟಿರುವಂತಹ ಸ್ವರ್ಗೀಯವಾಗಿರುವಂತಹವರು, ಸಮಾಜ ಸೇವೆಯಲ್ಲಿ ರಾಷ್ಟ್ರ ಮನ್ನಣೆಯನ್ನ ಪಡೆದುಕೊಂಡಿರುವಂತಹ ದಿವಂಗತ ಜೆ.ಸಿ. ಸುವರ್ಣ ಅವರ ಪುತ್ರವೂ ಕೂಡ ಹೌದು. ಯಾಕೆ ಇವತ್ತಿನ ನಮ್ಮ ಕುಡ್ಲಾ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಅವರು ಇದ್ದಾರೆ ಅಂತ ಬಂದಾಗ ಅವರ ಜೀವನವೇ ಒಂದು ರೋಚಕವಾಗಿರುವಂಥದ್ದು, ನಮ್ಮ ಯುವಕರಿಗೆ ಸ್ಫೂರ್ತಿಯಾಗಿರುವಂತಹ ವಿಚಾರ. ಕಾರಣ ಅವರು ಕಷ್ಟಪಟ್ಟು ಓದಿ ಕಲಿತು ಫ್ಲೈಟ್ ಪೈಲಟ್ ಆಗ್ತಾರೆ. ಆದರೆ ಆ ಫ್ಲೈಟ್ ಪೈಲಟ್ ಅನ್ನುವಂತಹ ಕೆಲಸವನ್ನ ಅವರು ಬದಿಗಿಟ್ಟು ತನ್ನ ತಂದೆಯ ಸಮಾಜ ಸೇವೆಯನ್ನ ಮುಂದುವರಿಸಿಕೊಂಡು ಹೋಗಬೇಕು. ಜೊತೆಗೆ ತಂದೆಯವರು ಸ್ಥಾಪಿಸಿದಂತಹ, ನನ್ನ ಆಗ್ಲೇ ಹೇಳಿದಾಗೆ, ತುಳು ಕನ್ನಡಿಗರ ಒಂದು ಪ್ರತಿಷ್ಠಿತ ಆರ್ಥಿಕ ಸಂಸ್ಥೆ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್, ಆ ಬ್ಯಾಂಕ್ನ ಅಧ್ಯಕ್ಷರಾಗಿ ಈ ಬ್ಯಾಂಕ್ನ ಸರ್ವತೋಮುಖ ಅಭಿವೃದ್ಧಿಯನ್ನ ಮಾಡಬೇಕು ಅನ್ನುವಂಥ ನಿಟ್ಟಿನಲ್ಲಿ ಈ ಹುಡುಗ, ಈ ಯುವಕ ಮುಂದೆ ಬಂದಿದ್ದಾರೆ. ಸೊ ಹಾಗಿದ್ದಾಗ ಇವರ ಬಗ್ಗೆ ಬಹಳಷ್ಟು ಇಂಟ್ರೆಸ್ಟಿಂಗ್ ಆಗಿರುವಂತಹ ವಿಚಾರಗಳಿವೆ. ಎಲ್ಲಾ ವಿಚಾರದ ಬಗ್ಗೆ ಮಾತಾಡಬೇಕು. ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಸೂರ್ಯಕಾಂತ್ ಜೆ. ಸುವರ್ಣ ಅವರು, ಚೇರ್ಮನ್ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್, ಅದೇ ರೀತಿ ಪ್ರೆಸಿಡೆಂಟ್ ನ್ಯಾಷನಲ್ ಬಿಲ್ಲವ ಮಹಾಮಂಡಲ್. ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೇವೆ ಸರ್. ವೆಲ್ಕಮ್ ಟು ಮೈ ಶೋ ಸರ್. ಹೌ ಯು ಸರ್, ಹೇಗಿದ್ದೀರಾ? ಐ ಆಮ್ ಫೈನ್. ಯಾನ್ ಜೆ.ಸಿ. ಸುವರ್ಣ ಅರ್ನ ಮಗೆ
ಸೂರ್ಯಕಾಂತ್ ಜೆ ಸುವರ್ಣ ಸೊ ಅರ್ಡ ಪಾತ್ರನಾಗೆ ಜಾಸ್ತಿ ಕನ್ನಡ ಪಾತ್ರನ ತಪ್ಪ ಪುಡ ನಮ್ಮ ವೀಕ್ಷಕರಿಗೆಲ್ಲ ಬಾರಿ ಬೇಜಾರು ನಮ್ಮ ತುಳುವೆ ಪೆರ್ಮೆದ ತುಳುವೆ ಸೊ ಬಿಫೋರ್ ದಟ್ ಏನ್ ಇಂಟ್ರೊಡಕ್ಷನ್ ದಾಯ್ ಕುರಿಯಪ್ಪನಾಗ ನಮ್ಮ ಚಾನಲ್ ತುಪ್ನಕುಲು ನಮ್ಮ ಮಸ್ತ್ ಬ್ರಾಡ್ ಕವರೇಜ್ ಉಪ್ನು ದಟ್ಸ್ ವೈ ಸೊ ನಮ್ಮ ಹೆಮ್ಮೆಯ ತುಳುವ ನಮ್ಮ ಪೆರ್ಮೆದ ತುಳುವೆ ಸೊ ಅಂಚದುಪ್ನ ನಾನು ದುಂಬಾಗೆ ತುಳುಟೆ ಪಾತಿರೋ ಸರ್ ಇಡ ಅದೇಪಣ ನಮ್ಮ ಪೆರ್ಮೆದ ತುಳುವೆ ಸೊ ಅಂಚದುಪ್ನಾಗ ನಮ್ಮ ಸೂರ್ಯಕಾಂತ್ ಸುವರ್ಣ ಸರ್ ಎಂಚುಲರ್ ಹುಷಾರುಲ್ಲ ಏತ್ ವರ್ಷ ಸರ್ ಹಿಂಗೆ ಐ ವಾಂಟ್ ಬಟ್ ಗೊತ್ತಾಬುಜಿ ಯಂಗ್ ಅಂಡ್ ಎನರ್ಜೆಟಿಕ್ ನಮ್ಮ ಪ್ರತಿ ಸಲ ನಮ್ಮ ಕುದ್ರೋಳಿದ ಮಂಗಳೂರು ದಸರಾ ದುಪ್ಪಾಡು ಅವೇತೋ ಮೊಲ ಕಾರ್ಯಕ್ರಮ ನಮ್ಮ ಸೂರ್ಯಕಾಂತ್ ಸರ್ನು ತೂವೊಂದುಪ್ಪ 5 ವರ್ಷ ಅಂಡ್ ಬಟ್ ಗೊತ್ತಾಬುಜಿ ನೀವು ಇಂದು ನೋಡು ಸರ್ ಇರ್ನ ಒಂಜಿ ಯಂಗ್ ಅಂಡ್ ಎನರ್ಜೆಟಿಕ್ ಆ ದುಪ್ಪನೆಕ್ ಈ ಒಂಜಿ ದಾದ ಪವರ್ ಸೂಪರ್ ಪವರ್ ದಲ್ಲ ಉಂಡ ಗುಟ್ಟುದಲ್ಲ ಉಂಡ ಗುಟ್ಟದ ವಿಷಯ ನಮ್ಮ ವಾ ವಿಷಯಗಳ ಜತ್ತಿನಕ್ ಮನಸ್ಸು ಆದ ಜಪ್ಪೋಡು ನಮ್ಮ ಒಂಜಿ ಬೇಲೆ ಬಂದು ಜಪ್ಪರೆ ಬಲ್ಲಿ ನಮ್ಮ ಒಂಜಿ ಓ ಬೇಲೆಗನ ನಮ್ಮ ಬೇಲೆ ಏನು ಕೂಡಲೇ ನಮ್ಮ ಮನಸ್ಸಿಗೆ ಅವು ಸಮಾಧಾನ ಇಜ್ಜಿ ಬಾಡಿ ಐಕ್ ನಮ್ಮ ಬೇಲೆ ಮಲ್ಪುನು ಕಾಸು ಸಿಕ್ಕೊಂಡು ಬೇಲೆ ಮಲ್ಪುನು ಕಾಸು ಸಿಕ್ಕೊಂಡು ಬಂದಾಗ ಬಾಡಿ ಅಡೆಗೆ ಉಂದಾಪುನು ನಮ್ಮ ಮನಸ್ಸಿಡು ಮಲ್ಪನಾಗ ನಮ್ಮ ಪೂರ್ತಿ ಬರ್ಪುನು ಕರೆಕ್ಟ್ ಅವು ಪೂರ್ತಿಗೆ ನಮ್ಮ ಕಂಟಿನ್ಯೂಸ್ ಜಾಗೃತ ಮಲ್ತನ ನಮ್ಮ ಏಜ್ ತೋಜುಜಿ ಆತೆ ಸಿಂಪಲ್ ಬಹುಶಃ ಈ ಒಂದು ಕಾನ್ಸೆಪ್ಟ್ ಈ ಒಂಜಿ ಕಾನ್ಸೆಪ್ಟ್ ಇರ್ನ ಪಪ್ಪಡದ ಬೈದಿನ ಅದು ಪೋಡು 100% ಅದೇ ದೇಪಣಗ ಆರ್ ಅರೆಗ್ ಬಚ್ಚುನು ಟೈರ್ಡ್ನೆಸ್ ಪಂಪನ ದಾಲೆಜಿ ಎಂಚ ಬೇಲೆ ಮಂತಂತೇರಿ ಇಡೀ ನಮ್ಮ ತುಳುವೇರು ತೂತಿನಂಚಿನ ಒಂಜಿ ಮಾಮಲ್ಲ ವ್ಯಕ್ತಿ ಅರ್ನ ಒಂಜಿ ಪವರ್ ದಾದ ಬಂದ್ಪಾಡ್ ಸರ್ ಆರ್ನ ಅವೇ ಅರೇನ್ ತೂದೆ ಇಂಕುಲು ಎಲ್ಲಿ ಉಪ್ಪುನಾಗ ಬೋರ್ಡಿಂಗ್ ಸ್ಕೂಲ್ ಇತ್ತ 3rd ಸ್ಟ್ಯಾಂಡರ್ಡ್ ಟು 10th 2 ವರ್ಷ ಮುಂಬೈಡ್ ಕಾಲೇಜ್ ಬಾಯ್ ಆಯ್ತಾ ಬಕ್ಕ ಬಾಂಬೆಡ್ ಎತ್ತೀನಿ 2 ವರ್ಷ ಫ್ಲೈಯಿಂಗ್ ಕಲ್ಪರ US ಪೋತೆ ಆಯ್ತಾ ಬಕ್ಕ ಬಾಂಬೆಡ್ ಎತ್ತೀನಿ ಅರೇನು ತೋಂದಿತ್ತೆ 1994 to 91 ಬಕ್ಕ ಸಮಾಜಕ್ಕೆ ಬೇಲೆ ಜಪ್ಪನಾಗ ಯಾನ್ ಆ ಟೈಮಲ್ಲಿ ಎನ್ನುತ್ತೆ ಮೇರೆಗೆ ಇಂಚ ಸಾಕಾಪುಜಿ ಅವು ಇಂಕ ಇತ್ತೆ ಅರ್ಥ ಆಪನು ದಾಯಿ ಸಾಕಾಪುಜಿ ದಾಯಿ ಪನ್ನಾಗ ವಾ ಬೇಲೆಗೆ ನಮ್ಮ ಜಪ್ಪುವ ಆ ಉದ್ದೇಶ ಒಪ್ಪೋಡು ಬೇಲೆ ನಮ್ಮ ಫಿನಿಶ್ ಮಲ್ತೆ ಬರೋಡದು ಆ ನಮ್ಮ ಏತ್ ಬೇಲೆ ಇರ್ತೇನೆ ಅದು ಇನ್ನೊಂದು 4 ಬೇಲೆ 9 ಬೇಲೆ ಆಗುತ್ತೆ ಇನ್ನು 4 ಬೇಲೆ ದಾಯಿಗ್ಯ 5 ದಾಯಿಗ್ಯ ಅವೇನು ಜಿ ಯಾನ್ ಇತ್ತೆಲ್ಲ ಇಲ್ಲಾಡಿ ಜಪ್ಪುನಾಗ ಒಂದು ಆಜಿ ಪ್ರೋಗ್ರಾಮ್ ಉಂಡು ಇಂಕ ಆಜಿ ಪ್ರೋಗ್ರಾಮ್ ಕಂಪ್ಲೀಟ್ ಮಲ್ತು ಬರೋದು ಆ ಉದ್ದೇಶದ ಜೊತೆ ನಂಗೆ ದಾಳ ಸಾಕ್ಲಾಪುಜಿ ದಾಲಾಪುಜಿ ಅವು ಬಕ್ಕ ನಮ್ಮ ಸಮಾಜಕ್ಕೆ ನಮ್ಮ ಮಲ್ಪುನ ಬೇಲೆ ನಮ್ಮ ಮನಸ್ಸಾದ ಮಲ್ತನ ಭಾರಿ ಖುಷಿಲಾಪುನು ಕರೆಕ್ಟ್ ಇಫ್ ಯು ವಾಂಟ್ ಟು ಕಿಲ್ ದ ಸ್ಟ್ರೆಸ್ ಯು ಶುಡ್ ಬಿ ಆಲ್ವೇಸ್ ಹ್ಯಾಪಿ. There is no other medicine to it. Right. So I am happy doing all Samaj Seva or bank's work. So that's why I look young. Yes. Maybe. Maybe answer, Satya sir. Okay. Like, bari kushi abnida patra. Energy, on positive vibe. So that's why. Before that, sir, nama Suryakanth Suvarna, flight pilot. So flight pilot ayinare avin buditte Bharat Bank da chairman atare. And why onji ಕೆಲವೇರು ಒಂಜಿ ಆಸೆ ಒಂಜಿ ಆಕಾಂಕ್ಷೆ ಏನೊಂಜಿ ಫ್ಲೈಟ್ ಪೈಲಟ್ ಆವಡೊಂದು ಸೊ ಈರು ಎಂಗೇಜ್ಡ್ ಆಯರ್ ಅವು ಅಚೀವ್ ಮಲ್ತಾರೆ ದಾಯಿ ಬುಡಿಯರ್ ಸರ್ ದಾದಕತೆ ಆನ್ 1992 ಸ್ಟಾರ್ಟ್ ಮಲ್ದೆ ಬಾಂಬೆ ಫ್ಲೈಯಿಂಗ್ ಕ್ಲಬ್ ಅದಕ್ಕೆ ಸ್ಟಾರ್ಟ್ ಮಲ್ತಿ ಬಕ್ಕ ನಮ್ಮ ಬಾಂಬೆ ರೈಟ್ಸ್ ಅಂಡ್ ಸ್ಟಿಲ್ ನಮ್ಮ ಏನು ಕಂಟಿನ್ಯೂ ಮಲ್ತೆ ಆಯ್ಕೆ ಬಕ್ಕ ಏನ ಫಸ್ಟ್ ಫ್ಲೈಟ್ ಏನು ಫ್ಲೈ ಮಲ್ದಿನಿ ಬರೋಡಾ ಫ್ಲೈಯಿಂಗ್ ಕ್ಲಬ್ 1 year ಆಫ್ಟರ್ इंक एना ग्राउंड स्टडीज आई बक्का तो प्रैक्टिकल मलपरे इंक लेक पंडेर इधन यू हैव गो टू अहमदाबाद और बड़ौदा मुंबई यू कांट फ्लाई बिकॉज ऑफ द हेवी ट्रैफिक आई इंकुल बड़ौदा पोया बड़ौदा पोनागा मूज तिंगोल्ड एना 1 hour 45 minutes फ्लाइंग आई नाते आवलिंग कोंजी इंस्ट्रक्टर तिक्केर ಈ ಮೂಲ ಕಲ್ತಾಡ ಮಿನಿ ನಿಗೆರೆಗೆ ಆಯಿನ ಆಜ್ 7 ವರ್ಷದಾಗು 250 ಗಂಟೆ ಮಲ್ಪರೆ ನಿಕುಲ್ ಪೂರ US ಪೋಲಿ ಎನ್ನ ಯಾನ್ ಬಕ್ಕೆನ್ನ ಫ್ರೆಂಡ್ ಇತ್ತ ಒಟ್ಟಿಗೆ US ಪೋಲಿ ಅವ್ಳು ಬ್ಯಾಗ್ ಹಾಪುನದು ಓಕೆ ಆಯ್ತು ಬಕ್ಕ ಇಂಕುಲ್ US ಗೆ ಅಪ್ಲೈ ಮಲ್ಪರೆ ಪೋನಾಗ ಫಸ್ಟ್ ಟೈಮ್ ವೀಸಾ ರಿಜೆಕ್ಟ್ ಆಯಿನಿ ದೆನ್ ಸೆಕೆಂಡ್ ಟೈಮ್ ಅಪ್ಲೈ ಮಾಡ ತಿಕ್ಕಂಡು ಏನ ಬಕ್ಕ ಐಕನ್ 1993 ಯಾನ್ US ಪೋಯ 9 months 10 months ಯಾನ್ 280 hours ಕಂಪ್ಲೀಟ್ ಮಲ್ತದು ಏನಡ ಕಮರ್ಷಿಯಲ್ ಪೈಲಟ್ ಲೈಸೆನ್ಸ್ ಇತ್ತು ಅಮೆರಿಕನ್ ಓಕೆ ಅವು ಅಮೆರಿಕನ್ ಮೂಲ ಬರ್ತದೆ ನಂಗೆ ಕೂಡ ಮೆಡಿಕಲ್ ಕೊರದು 3 ಗಂಟೆ ಫ್ಲೈ ಮಲ್ತದು ಅವು ಕನ್ವರ್ಟ್ ಆಪುಂಡು ಇಂಡಿಯನ್ 94 ಕನ್ವರ್ಟ್ ಆಂಡು ಡೆಲ್ಲಿ ಕೆಲವು ರೌಂಡ್ ಹಾಕೋಡು ಆಪುಂಡು ದುಂಬು ಮೆಡಿಕಲ್ ಖಾಲಿ ಡೆಲ್ಲಿ ಇತ್ತು ಬೆತ್ತ ಓಲೇಜ್ ಇಂಥ ಓಲ್ಲ ಉಂಡು ಅದೇ ಖಾಲಿ ಮೆಡಿಕಲ್ ಬಟ್ ಸ್ಟಾರ್ಟ್ ಏನು ಮಲ್ಪುನಾಗ ಕ್ವಾಲಿಫಿಕೇಶನ್ ಓನ್ಲಿ ವಾಸ್ 12th
Okay. Now it is graduation. That time it was 12th. So after 12th ഞാൻ മൊത്തത്തെ 94 ഞാൻ കൺവേർട്ട് ആണ്ട് അതൊക്കെ മോദി ലുഫ്റ്റ് ഈസ്റ്റ് വെസ്റ്റ് ಕೆಲವು ಏರ್ಲೈನ್ ಇತ್ತು. ದ ಮೂಮೆಂಟ್ ಯಾನ್ ಹೆಂಗೆ ಲೈಸೆನ್ಸ್ ತಿಕ್ಕಿನೇ ಯಾನ್ ಇಂಡಿಯನ್ ಕನ್ವರ್ಟ್ ಆಗಿ ಕೂಡಲೇ ಪೂರ ಏರ್ಲೈನ್ ಬಂದಾಣ. ಈಸ್ಟ್ ವೆಸ್ಟ್ಲ ಬಂದಾಣ, ಮೋದಿ ಲಿಫ್ಟ್ಲ ಬಂದಾಣ. ಇಂಕಲ್ನೆಟ್ ಒಂಜಿ ಪ್ರಾಕ್ಟೀಸ್ ಉಂಡು. ಆಫ್ಟರ್ ಯು ಕಂಪ್ಲೀಟ್ ಯುವರ್ ಲೈಸೆನ್ಸ್, ಯು ಗೆಟ್ ಅ ಲೈಸೆನ್ಸ್, ಇದಕ್ಕೆ ಟೈಪ್ ರೇಟಿಂಗ್ ಮಲ್ಪೋಡು. If you want to fly 737 Boeing, then you have to fly 10 hours of 737 flying under instruction. Then you get a type rating of your license. For that time it was 10 lakhs. ಅವು ಏರ್ಲೈನ್ ನಕುಲ್ ಪೇ ಮಲ್ತದ್ದು ನಂಗೆ ಜಾಬ್ ದೇತೊಂದಿತ್ತೆ. ಒಂದು ಬಂದಾಯಿ ಕೂಡಲೇ ಯು ಹ್ಯಾವ್ ಎವ್ರಿಬಡಿ ಆನ್ ದ ಮಾರ್ಕೆಟ್ ಹೂ ಹ್ಯಾಸ್ ದ ಲೈಸೆನ್ಸ್. Correct. So why they'll spend 10 lakhs on me? Correct. So they took all that experienced pilots. So we were left. 3 to 4 years I tried. Baka yan, after I couldn't get, so I shifted my focus to doing a contracts work. I started doing contract work in telecom. That time it was fiber optics. Fiber optics posatittu nadaga. Nobody knew about it. So I laid it for BACS Panduji company, electricity company of Mumbai. So they wanted to make a SCADA system. So I can contractor it. I laid for them, and they created one company called BACS Telecom. So they wanted to give internet also. So that also I did. After that I did some road PWD works, road the bridge the. Then one day my father called me in 2002. So he said, "What? How much you want?" So in a bank dala ijji, but in a balance bill, nanaga bill barpina elpa laksha elpa ಆ ಟೈಮ್ ಇತ್ತು. ಸೊ 6 ಪಂಡೇರು ಒಂದು ಪೂರ ಬುಡು ಎನ್ನ ಬೇರೆ ಹೋಗ್ಲೆ ಬಲ ಅಂತ ಬಂದು ಯಾನ್ 2002 ಬಕ್ಕ ಎನ್ನ ಫಾದರ್ನ ಬಿಸ್ನೆಸ್ ಜಾಯಿನ್ ಆಯ್ತು. ಐದು ಮೇನ ಮೆಗ್ಗನ ಕುಲಿತೇರು. ಐ ಜಾಯಿನ್ಡ್ ಲೇಟರ್. ಆ ಪಪ್ಪನ ವಿಷಯ ಬಂದಾಗ 1992 they took over the Bharat Bank after getting elected by the shareholders after winning the elections. So I have seen him not 24 hours if you say. Inkul tuondu par battadu jana kul barpina ar podu samaj seva malpana inkulu kenon jasti itta tuondu kammita. ಇಂಚ ಬ್ಯಾಂಕ್ ಇಂಚ ಡೆವಲಪ್ ಆಂಡು ಇಂಚ ಪೋಂಡು ಬಕ್ಕ ಅವು ಪೂರ ಇಂಗ್ಲೆ ಬಕ್ಕ ಗೊತ್ತಾಯಿನ್ ಇಂಕುಲು ಖಾಲಿ ಆರ್ನ ಬೇರೊಂದು ತೂದು ಬಕ್ಕ ಆರ್ ಊಲ ಇಂಕುಲು ನಾಟ್ ವಿ 4 brothers or mother, we never used to ask anything. He used to do his work and we used to do our work. Our support was financially for him to take care of his business. He didn't have that tension of his business because we are handling that. That was a support Inkul Korni our time, 2000 from 2003. Then in 2013, I first time joined Bharat Bank as a director. Before that, 2009, I joined Billawar Association in a youth committee. So we organized sports, youth festival. That time, now you will see it an LED screen. I introduced in 2010. LED screen in the sports or in youth festival also. So that was a change I brought in that youth. This. Then I joined 2013 as a director. 2018 again I was elected again. I was a director. In 2024 I got elected again 23 and became the chairman. That's the story. And what I learned from my father was किंवा बेलेगला ನಮ್ಮ ಮನಸ್ಸಾದ ಆಸೆ ಒಪ್ಪರೇವಲ್ಲಿ ಕರೆಕ್ಟ್ ಒಯ್ಕಲ ಯಾನ ಈರೆಗೆ ಯಾನು ಹೆಲ್ಪ್ ಮಲ್ತಿನ ಈರಿಂಗ್ ಹೆಲ್ಪ್ ಮಲ್ಪರ್ವಂತ ಇಜ್ಜಿ ಇಂಕ್ ಈರೆಗೆ ಹೆಲ್ಪ್ ಮಲ್ಪರಿತ್ತನ ಯಾನು ಹೆಲ್ಪ್ ಮಲ್ತು ಬಿಡ್ಬಿಡೋಡು ಬಿಕಾಸ್ ಐ ವಾಂಟ್ ಟು ಹೆಲ್ಪ್ ಯು. ದ್ಯಾಟ್ ಈಸ್ ಮೈ ಇಂಟೆನ್ಷನ್. ಇಂಟೆನ್ಷನ್ ಎದೆಲ್ಲ ಕರೆಕ್ಟ್ ಇತ್ತನ ವಾ ಬೇಲೆಲ್ಲ ಹಾಕೊಂಡು ಬಂದು ಆರು ಇಂಕ್ಲೆ ಕಲ್ಪಾದೇರು ಆರ್ನ ತಾಜಿಡೆ ಪೋದು ಆರು ಲೆಕ್ಕ ಹಿಂಗೆ ಆರೆ ಸಾಧ್ಯ ಇಜ್ಜಿ ಬಟ್ ಆರು ತೋಜಾ ದಿನ ತಾಜಿಡ್ ನಮ್ಮ ಪೋಡು ಯಾನ್ ಜಾಯಿನ್ ಆಯ್ನ ಕಾರಣ ಆರ್ ಮಲ್ದಿನ ಭಾರತ್ ಬ್ಯಾಂಕ್ ಅವಾರ್ಡ್ ಮಹಾಮಂಡಲ ಅವಾರ್ಡ್
ಅವು ನನಲ ಬುಳೆಯೋಡು ಆರ್ನ ಓ ಏಮ್ ಇತ್ತುಂಡು ಡ್ರೀಮ್ ಇತ್ತುಂಡು ಅವು ಫುಲ್ಫಿಲ್ ಮಲ್ಪರೆ ಎಂಜಾಯ್ ನೈನಿ ಆ್ಯಂಡ್ ಹೋಪ್ಫುಲಿ ಐ ವಿಲ್ ಫುಲ್ಫಿಲ್ ಹಿಸ್ ಡ್ರೀಮ್. ಅದೇ ಓಕೆ ಐತೆ ಚೇರ್ಮನ್ ಅದು ಬರೀ ಮಲ್ಲವಟ್ಟದ ಬೇಲವಂತದುಲ್ಲೇರು ಒಂದು ಈರ್ ಲಾಂಗ್ ಟೈಮ್ ಆಫ್ಟರ್ ಲಾಂಗ್ ಟೈಮ್ ಈರ್ ನೆಕ್ ಜಾಯ್ನ್ ಆಯ್ನಿ ಭಾರತ್ ಬ್ಯಾಂಕ್ಗೆ ಅದೇ yes yes ವೈ ಪನ್ನಗ ಆತ ಟೈಮ್ ದೆತ್ತೊಂಡರ್ದೆ ಪಾಪ ಒಂದಿನ ಬ್ಯಾಂಕ್ ಇತ್ತು ಐಡ್ನೆ ತೂವೊಂದಿತ್ತು ಅಲ್ಲಿ ಫಸ್ಟ್ಗೆ ಬಟ್ ಈರ್ ಕಾಂಟ್ರಾಕ್ಟ್ ಬಿಸ್ನೆಸ್ ಮಲ್ತಾರೆ ದೆನ್ ಅಗೈನ್ ಫ್ಲೈಟ್ ಪೈಲಟ್ ಪನ್ನಗ ಇರ್ನ ಸ್ವ ಇಂಟ್ರೆಸ್ಟೇ ಪನ್ನಗ ಇಂಟ್ರೆಸ್ಟೇ ಎನ್ನ ಇಂಟ್ರೆಸ್ಟ್ ಭಾರಿ ಇತ್ತು in electronics and mechanical bari interest itthu. How does a plane fly? That was the most interesting part to me. Okay. I was very bad in academics, if you say, but only by intention was clear. That's why I'm always in making a point of intention. Okay. My intention was very clear. I want to learn pilot. Okay. So I almost, it was my stubbornness to my father that I want to do. He said, Are, you are not good at this, you are not good at academics, what you will do? No, I'll learn. Okay. And then he supported me in that and I became pilot. Okay. After 12th? 12th. That time it was 12th. Okay. After some time it became 12th plus physics and maths. Okay. Then it became BCom. Okay. Itte enchond sir? Itte graduation. Yes. Then after that, avu enchond after 12th anaga encha course dada actually ittund. You have to first nama ground study. Bombay Flying Club was the school that time. So they teach three things: meteorology, navigation, and its law. Okay. Three things are there to it: rules and regulation, navigation, and meteorology. About the climate, about the instrument, and about the flight. This. So three things we have to learn. Okay. You have to give exam. Okay. You have to pass the exam, then you start flying. Okay. So when you pass this exam, you get student pilot license, and then you start flying. Okay. After certain hours of flying, they will give you solo. Okay. Adha mutta instructor upper buried. And when he has the confidence, he can fly. So he gives solo. ಬಿಡ್ತಾರೆ ಫ್ಲೈಟ್ Yes, yes. 280 hours. ಎಂಚ ಎಕ್ಸ್ಪೀರಿಯನ್ಸ್ ದೆಪ್ಪನಾಗ ತುಲೆ ಇತ್ತೆ ಅವೊಂಜಿ ಪ್ಯಾಷನ್ ಉಂಡು ಇಂಟ್ರೆಸ್ಟ್ ಉಂಡು ಬಟ್ ಸ್ಟಿಲ್ ದುಂಬು ಈರ್ 1994 ಸಂವೇರ್. Yes, and ಓಕೆ ಆ ಟೈಮ್ ಈರೈಕ್ ಜಾಯಿನ್ ಆಪರ ಪನ್ನಾಗ ಇಲ್ಲಡೆ ಇಂಚೆತ್ತು ಮೈಂಡ್ ಸೆಟ್ ಆ್ಯಂಡ್ ಆ ಟೈಮ್ ವೆರಿ ನ್ಯೂ ಆತ್ ಜನ ಇಟ್ಟು ಉನುಮ ಅಂತ ಒಂದಿತ್ತು ಬಹುಶಃ ಅದೇ. yes, yes. ಸೊ ಎಂಚೆತ್ತು ಆ ಟೈಮ್ ಐಕ್ It was a very proud moment for my mother, father both. Pilot ಏರ್ಲ ನಮ್ಮ ಸಮಾಜೋಡ ಅವಾರ್ಡ್ ನಮ್ಮ ಊರುಡ ಅವಾರ್ಡ್ ಬಾರಿ ಕಮ್ಮಿ. ಐಕ್ ಪೈಲಟ್ ಆಯಿನೇ ಭಾರಿ ಹಾಕಲಿಕ್ಕೆ ಒಂದು ಹೆಮ್ಮೆದ ವಿಷಯ ಇತ್ತು. ಐಕ್ ಪೈಲಟ್ ಆಯಿ ಬಕ್ಕ ಇಂಕ್ ಐ ವಾಂಟೆಡ್ ಟು ಫ್ಲೈ ದ ಬಿಗರ್ ಪ್ಲೇನ್ಸ್. ಐ ಕುಡಂಟ್ ಗೆಟ್ ದ ಜಾಬ್ ಬಿಕಾಸ್ ಇಂಡಿವಿಜುವಲಿ ನಮ್ಮ ಮಲ್ಲ ಪ್ಲೇನ್ ಫ್ಲೈ ಮಲ್ಪರ ಆಪುಜಿ. ಯು ಹ್ಯಾವ್ ಟು ಹ್ಯಾವ್ ಅ ಕಂಪನಿ ಏರ್ಲೈನ್ ಕರೆಕ್ಟ್ ಟು ಮೇಕ್ ಅಸ್ ಫ್ಲೈ ದೆನ್. ಅವು ಆಜಿ ಬಟ್ ಐ ಟ್ರೈಡ್ ಫಾರ್ 4 years, couldn't get, and then I started to do anything else. My aim was to not join my father's business and do on my own. And the basic aim was ki someday in future, which I probably wouldn't get that, ki everybody should recognize my father by my name. That was my aim from young age. Okay. Ki my father should be known by me. So that would be a proud moment for him. Correct. So I wanted to make him proud. I lost that opportunity. Let's see. I will make him proud now. ಎಸ್ ಓಕೆ ಬ್ಯೂಟಿಫುಲ್ ನಿಜವಾದ್ಲ ಸರ್ ಅವು ನನ್ನ ಮಸ್ತ್ ಅವಕಾಶವನ್ನು ನೋ ಡೌಟ್ ಅವಂಜಿ ವಿಚಾರ ಮಲ್ತೊಂದುಲ್ಲಾರ್ಲ ಅಂದ್ ಸೊ ಅಂಚದಪ್ಪನಾಗ ದೇಪಣಗ ಅವಂಜಿ ಪೆರ್ಮೆ ಅವಂಜಿ ಪುದಾರ್ನ ಅರಿಗು ಖುಷಿ ಆಪುಲಕ ನಿಕುಲ್ ಮಾತ ಬದುಕೊಂದುಲ್ಲಾರ ಅವಂಜಿ ಖುಷಿತ ವಿಚಾರ. ಈ ಆ ಟೈಮ್ ಉಡು ಇರೊಂಜಿ ಬಾಲ್ಯ ಸರ್ ಇರ ಚೈಲ್ಡ್ಹುಡ್ ಎಂಚೆತ್ತನ್ನು ಪಂಡೆ ದೇಪನಾಗ ಒಂಜಿ ಸರ್ ಇಡೀ ನಮ್ಮ ಸಮಾಜ ಗೊತ್ತುಪ್ನಾರ್ ತುಳು ಕನ್ನಡ ಮಾತ್ರೆಗಳು ಗೊತ್ತುಪ್ನಾರ್ ದಿವಂಗತ ಜಯಸಿ ಸುವರ್ಣ ಸರ್. ಸೊ ಅರ್ನಮಗೆ ಸೊ ಅರ್ನೊಟ್ಟಿಗೆ ಇತ್ತಿನಂಚಿನ ಆ ಒಂಜಿ ಬಾಲ್ಯ ಆ ಒಂಜಿ ವಿಚಾರ ಎಂಚೆತ್ತನ್ ಸರ್ ಬೊಕ ಅಮ್ಮ ಜಯಲಲಿತ ಅಮ್ಮ ಅರ್ನೊಟ್ಟಿಗೆ ಆ ಒಂಜಿ ಕಳೆದಿನಂಚಿನ ಚೈಲ್ಡ್ಹುಡ್ ಮೆಮೊರಿ ಅಮ್ಮನ we are 4 brothers. Baka 4 brothers anaga we were small.
ಇಂಕುಲ್ ಯಾನ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಎನ್ನ ಮೆಗ್ಗೆ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಇಂಕ್ಲೆಗ್ ಬೋರ್ಡಿಂಗ್ ಪಾಡ್ದೆ ಪಂಚಗನಿ ಸಂಜೀವನ್ ವಿದ್ಯಾಲಯ ಪಂಚಗನಿ ಹಾಂ ಹಾಂ because my mother could not handle 4 kids together. ಓಕೆ It was not that she couldn't handle 4 kids. It was that people coming at her house, ಹಾಂ Papa adaga Samaj Sevod adaga laiter. I'm talking about 83. 83 He was the director in Bharat Bank in 83 also. ಓ ಹೋ ಹೋ ಓಕೆ That time. ಹಾಂ So he was in that Samajod adaga laiter. He was not in Birla Association or this, but he was doing Samaj Seva. Being in Jayaprakash, and people used to come. ಅದಾಗ ಇಲ್ಲಾಡಿ ಇಂಕ ಕರೆಕ್ಟ್ ನೆನಪಿತ್ತನ ಬಂಗಾರಪ್ಪ ಎಲ್ಲ ಬರೋಂದಿತ್ತೇರು ಜನಾರ್ದನ್ ಪೂಜಾರಿ ಎಲ್ಲ ಬರೋಂದಿತ್ತೇರು ಸೋಮ್ ಮಾಸ್ಟರ್ ಬರೋಂದಿತ್ತೇರು ಮುಂಬೈಗೆ ಮುಂಬೈ ಸೊ ಅಮ್ಮಗೆ ಅದೆಲ್ಲ ಕಾಂಡೆಡ್ ಬಯ್ಯ ಬೇಲೆನೆ ಚಾ ಮಲ್ಪುನ ನಾ ಬನಾಗ ಇಂಕಲ್ಲ ಇಲ್ಲಾಡು ಬೈ ಗಾಡ್ಸ್ ಗ್ರೇಸ್ ಮೈ ಮದರ್ ಟಿಲ್ ಮೈ ಮದರ್ ವಾಸ್ ಅಲೈವ್ ಏರ್ಲ ಚಾ ಪರಂದೆ ವನಸ್ ಮಲ್ಪಂದ ಪೂತಿಜಿ ಸೊ ಶಿ ವಾಸ್ ದಟ್ ಕೈಂಡ್ ಆಫ್ ವುಮನ್ ಆ್ಯಂಡ್ ಆರೆಗೆ ಹೈಟ್ ಬೇಲೆಡ್ ಉಪ್ಪುನಾಗ ಇಂಕ್ಲೆ ತೂವರೆ ಚೂರು ಕಷ್ಟ ಒಂದಿತ್ತು ಬಂದು ಇಂಕ್ಲೆಗೆ ಬೋರ್ಡಿಂಗ್ ಸ್ಕೂಲ್ ಪಾಡಿಯರ್ ಆ್ಯಂಡ್ ಬೋರ್ಡಿಂಗ್ ಸ್ಕೂಲ್ ಇಂಕ್ಲೆಗೆ ಪಾಡ್ನೇಕ್ ಐ ವಿಲ್ ಸೇ ಐ ಲರ್ನ್ಟ್ ಅ ಲಾಟ್ ಮೈ ಕಾನ್ಫಿಡೆನ್ಸ್ ಯು ಟೆಲ್ ಡಿಸಿಪ್ಲಿನ್ all that patience, it all comes from that boarding school. So because we were away from my mother and father around about 7 to 8 years, ವರ್ಷಗರಡ್ ಸರ್ತಿ ನಮ್ಮ ಇಲ್ಲ ಬರೋಲಿ ವರ್ಷಗರಡ್ ಸಾಲ ಸರ್ yes 4 ಜನ ಅಲ್ಲ ಬೋರ್ಡಿಂಗ್ ಸ್ಕೂಲ್ ಇದ್ದಾರೆ we were from kids ಯಾನ್ ಬಕೆನ್ನ ಮೆಗ್ಗೆ ಸುಭಾಷ್ he was in second standard, I was third ಬಕ್ಕದರ ಡಕುಲ್ 5th 6th ಅಂಚ ಬತ್ತಿನ್ means at a time only 2 brothers were in boarding school. Okay, 2 jana. Only 2. So when I came out of 10th, one brother came in. Oh, okay. So my second brother went out 10th, the third brother ancha. So at a time only 2. We 2 were there in punaga arnotu reddu jokul ittere. Inchi ittere. Ancha pura 4 janakla ಹೊರನೆ ಪಡ್ತಿದ್ದೆ. Uncle ancha boarding school very good, it was experience to us. Okay. And ಇರ್ಲಿ ಕಡೆ ಬೋರ್ಡಿಂಗ್ ಸ್ಕೂಲ್ ಎಡ್ಡೆ ಅಂತ ಬಂದ್ಪಾರ ಐ ಮೀನ್ yeah, if you say because inkala for me I can say inkleg rajet inkleg porene manasu avunditi so much activities in school. Okay, so we used to rush back to are school eda chala apun school eda ancha we were that sports that is why in yan speech idla kelav sarti banpe academics is not your education. Education is everything else, then academics is part of it. Everything else is your education. You can be only an educated person after you learn everything else. Sports, drama, singing, whatever it is. All other curricular activities you do, and then you become an educated person. correct. So concentrating on only academics won't make you a good person. Fact. And I always say, never be the smartest person in the room, always be the best human. That's it. ಕರೆಕ್ಟ್ ನಿಜ ಜೋಕಲ್ನ ಒಂಜಿ ಸಂದರ್ಭದ ಒಂಜಿ ಫೋಟೋ ಸರ್ ದದ ಪನ್ಪರಿ ಎಸ್ ಸರ್ ಐಟ್ ಈರು ಪಲ್ಲೆಗೆ ರೈಟ್ ಇಡ್ ಲಾಸ್ಟ್ ಒನ್ ಓ ಓಕೆ ಅವು ಈರು ಬೊಕ್ಕ ಒರಿದಿನ 3 ಜನ ಎನ್ನ ಬರೀತಾ ಯೋಗೇಶ್ ಐತ ಬರೀತಾ ದಿನೇಶ್ ಒಂದು ಲಾಸ್ಟ್ ಸಾರಿ ಐತ ಬರೀತಾ ಸುಭಾಷ್ ಐತ ಲಾಸ್ಟ್ ದಿನೇಶ್ ಒಂದೇ ಇಲ್ಲದ ಫೋಟೋನೇ ದುಮ್ಮದ ಇಲ್ಲದ ಇತ್ತೆ ಅಕುಲ್ ದಾದ ಮಂತದಲ್ಲ ಸರ್ ಒರಿದಿನ ಅಕುಲ್ ಫಾದರ್ಸ್ ವಿ ಆರ್ ಆಲ್ 4 brothers together ಇಂಕುಲ್ ಬಿಸ್ನೆಸ್ ತುಪಿನಿ ಫಾದರ್ನ ಆಫ್ಟರ್ ಬಿಫೋರ್ ಮೈ ಫಾದರ್ ವಾಸ್ ದೇರ್ ಇಂಕುಲ್ ಬೇರೆ ಅಂತ ಒಂದಿತ್ತೀನಿ ಐ ವಾಸ್ ಅ ಡೈರೆಕ್ಟರ್ ಬಟ್ ಐ ಯೂಸ್ ಟು ಗೋ ಫಾರ್ ಜಸ್ಟ್ ಮೀಟಿಂಗ್ಸ್ ಆ್ಯಂಡ್ ಕಮ್ ಬ್ಯಾಕ್ ಓಕೆ ಬಕ್ಕ ಅಂಚದಲ್ಲ ಇಂಕಲ್ಲ ಜಾಸ್ತಿ ಇನ್ವಾಲ್ವ್ಮೆಂಟ್ ಇತ್ತಿಜಿ ಬಿಲವರ್ ಅಸೋಸಿಯೇಷನ್ಲ ಇಫ್ ಪರ್ಸೆಂಟ್ ವೈಸ್ ಕೇಂಡ ಒಂದು 40% ಇನ್ವಾಲ್ವ್ಮೆಂಟ್ ಇತ್ತು 40%. ಬಾಕಿ ದ ರೆಸ್ಟ್ ಇನ್ವಾಲ್ವ್ಮೆಂಟ್ ವಾಸ್ ಇನ್ ಬಿಸ್ನೆಸ್. ದ ಡೇ ಮೈ ಫಾದರ್ ಡೈಡ್ ವಿ 4 brothers decided if you want to continue our father's legacy, fatherನ legacy continue ಮಲ್ಪರೆ ಉಂಡ ಸಮಾಜ ಸೇವಗು ಭಾರತ್ ಬ್ಯಾಂಕ್ ಗಿಡ ini decide malpuga we'll leave our elder brother to that. Okay, he'll not come to the business, we'll look after the business, we'll help in any other way. That was the decision on his
the day he died. ಓಕೆ ಓಕೆ So that's why after in a papa ತೀರ್ಬೋಯ್ ಬಕ್ಕ ಇಂಕುಲ 4 ಜನ ಡಿಸೈಡ್ ಮಲ್ದ ಬಕ್ಕ ಯಾನ್ ಇತ್ತೆ ನನ್ನ ಭಾರತ್ ಬ್ಯಾಂಕ್ಲ ಸಮಾಜ ಸೇವೆಗೆ ಉಳ್ಳ್ಯಾನ್ ಬೇರೆ ಆತಿಜ್ಜಿ ಯಾನ್ ದೇ ಲುಕ್ ಆಫ್ಟರ್ ದಟ್. ಹಾಂ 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 ಇತ್ತು ಮೂಕುಲ್ ಮೆಗ್ಗೆನಕ್ಲತ್ತೆ ಸರ್ ಇರ್ನ. ಎಸ್ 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 ಓಕೆ ಓಕೆ ಫಸ್ಟ್ ದಾರು ಫಸ್ಟ್ ಯಾನ್ ಮದ್ದೊಡುಲ್ಲ ಇರ್ ಮಧ್ಯದಲ್ಲ ಅಂದೆ ಎನ್ನ ಲೆಫ್ಟ್ ಸುಭಾಷ್ ಹಾಂ ಸ್ಪೆಕ್ಸ್ ಪಾಡ್ದಿನ ಹಾಂ ಎನ್ನ ರೈಟ್ ದಿನೇಶ್ ಹಾಂ ಲಾಸ್ಟ್ ಯೋಗೇಶ್. ಓಕೆ ದಾದುಪುರ ಮಂತ್ ಓಪುರ ಬಿಸ್ನೆಸ್ ಮೊದಲು ಸದ್ಯಗೀರೆ ಇತ್ತೆ ಒಂಜಿ ಇಂಕಲೆ ಜಯಪ್ರಕಾಶ್ ಮೇನ್ ಹಾಂ ಆರ್ ಪಪ್ಪ ಊರುಡು ಬತ್ತಿನೆ ಫಸ್ಟ್ ರೆಸ್ಟೋರೆಂಟ್ ಬೇಲೆ ಮಲ್ದಿನ ಜಯಪ್ರಕಾಶ್. ಹಾಂ ಇಟ್ ವಾಸ್ ಜಯಪ್ರಕಾಶ್ ಲಂಚ್ ಹೋಮ್. ಹಾಂ ಅದಾಗ ಹಾಂ ಲಂಚ್ ಹೋಮ್ ವೆಜ್ ಇತ್ತು. ಓಕೆ ಸೊ ಆ ರೈಟ್ ಟೇಬಲ್ ಬಾಯ್ ಓ ವೇಟರ್ ಓ ಕಿಚನ್ ದ ನೆಟ್ ಆಯ್ ಬಕ್ಕ ದೆನ್ ಬಿಕೇಮ್ ದ ಮ್ಯಾನೇಜರ್ ಹಾಂ ದೆನ್ ರೆಂಟ್ ಹಿಡ್ದೆ ತೊಂಡೇರು ಹಾಂ ಹೋಟೆಲ್ ನಡಪರೆ ಓಕೆ and then he purchased the hotel. Okay. That is the legacy of his. ಫ್ಯಾಕ್ಟ್ ಆಯ್ತಾ. So when he purchased ಅವ ಪಕ್ಕ ಐಕ್ ನಾನ್ ವೆಜ್ ಮಲ್ತೇರು ಅದಾಗ ಆ ಏರಿಯಾ ನಾನ್ ವೆಜ್ ರೆಸ್ಟೋರೆಂಟ್ ಇತ್ತು. ಇಟ್ ವಾಸ್ ದ ಫಸ್ಟ್ ರೆಸ್ಟೋರೆಂಟ್ ವಿಚ್ ವಾಸ್ ನಾನ್ ವೆಜ್. ಓಕೆ ಅದಾಗ ಅವು ಜಯಪ್ರಕಾಶ್ ಇಸ್ ದ ಮೇನ್ ಫಸ್ಟ್ ಬಿಸ್ನೆಸ್ ಈ ಎಂಟರ್ಡ್ ಇಂಟು. ಇಟ್ಸ್ ಸ್ಟಿಲ್ ದೇರ್ ಅವ್ರು ಉಂಡಿತ್ತಲ್ಲ. ಆಯ್ತು ಬಕ್ಕ 2005 ಸೈ ವೆಜ್ ಮಲ್ದೇರ್ ವೆಜಿಟೇರಿಯನ್ ರೆಸ್ಟೋರೆಂಟ್ ಸೈ ವೆಜ್ ವರ್ಲ್ಡ್ ಬಕ್ಕ 1991 ಆಯ್ತು ದುಂಬು ಬ್ಯಾಂಕ್ವೆಟ್ ಹಾಲ್ ಇತ್ತು. 96 ರಿನೋವೇಷನ್ ಮಲ್ತದ್ದು ಬ್ಯಾಂಕ್ವೆಟ್ ಹಾಲ್ಸ್ ಉಂಡು ಮೂಜಿ ಬಕ್ಕ 2005 ಬಕ್ಕ 2007-8 ಇಂಕ್ಲೂಡ್ ಡಾರ್ಮೆಟ್ರಿ ಪೂರ ಮಲ್ತ 110 ಬೆಡ್ಸ್. ಸ್ವೀಟ್ ಶಾಪ್ ಉಂಡು ಓಕೆ ಸಾಯಿ ಸ್ವೀಟ್ಸ್ ಬಂದು ಬಕ್ಕ ಲಿಟಲ್ ಕೇಕ್ರಿ ಬಂದು ಕೇಕ್ ಶಾಪ್ ಉಂಡು. ದೆನ್ ಇಂಕುಲು 2014 or 15 ಐ ಡೋಂಟ್ ನೋ ಕ್ಲಿಯರ್ಲಿ ವಿ ಸ್ಟಾರ್ಟೆಡ್ ಒಂಜಿ ಮಾಲ್ವನಿ ರೆಸ್ಟೋರೆಂಟ್ ಚಾಲು ಮಲ್ತ. ಓಕೆ ಬಟ್ ಇಂಕುಲೆಗ್ ಪುದರ್ ದಾದ ದಿಯೋಡ್ ಬಂದು ಆಂಡ್ ಸೊ ವಿ ಕೆಪ್ ನೌ ಇಟ್ ಈಸ್ ಜಯಪ್ರಕಾಶ್ ಬಾರ್ ಅಂಡ್ ರೆಸ್ಟೋರೆಂಟ್. ಓಕೆ ಫಸ್ಟ್ ಇಟ್ ವಾಸ್ JP's lunch home. ಓಕೆ So we kept the same name again for the memory of his. ಓಕೆ JP's lunch home and started a Malwani restaurant there. ಓಕೆ ಓಕೆ ಇತ ಆತ್ ಪೂರ ಬಿಸ್ನೆಸ್ ಉಂಟು. ಪಪ್ಪ ಆ ಸಂದರ್ಭಡ್ ಬೈದಿನ ಬಂಗ ತುಲೆ ಏತ್ ಪನಗ ಒಂಜಿ ಕಡೆಟಾರ್ ಸಮಾಜ ಸೇವೆ ಮಲ್ತೊಂತೀರ ತೊಟ್ಟಿಗೆ ಈತ ಬಿಸ್ನೆಸ್ ಲಾರ ಒಂದು ಮಲ್ಪೊಡು ಪುರ ಪನ್ನಗ ಅರ್ನ ಟೈಮ್ ಸೆನ್ಸ್ ಅತ ಆ ಟೈಮಿಂಗ್ಸ್ ಅತ ಅರ್ನ ಸ್ಟ್ರಗಲ್ ಇರ್ ತೂದುಪ್ಪಾರ ಸರ್ ಎಂಚೆತ್ನ ಆ ಲೈಫ್ ಅರ್ನ ಜರ್ನಿ ತೂದು ಯಾನ್ ತೂತುಜಿ ಕೇನ್ ದಿನ ಪನ್ನಗ ಪಪ್ಪನ ಯಂಗರ್ ಸಿಸ್ಟರ್ ಉಳ್ಳೆ ಮೆಗ್ದಿ ಆರು ಇಂಕ್ ಕೆಲವು ದುಂಬುದ ವಿಷಯ ಬಂದೇರು ಆ ಉರುಡುಪ್ಪನಾಗ ರಡ್ಡು ದಿನಗೂ ಒಣಸಿತ್ತಿ ರಡ್ಡು ದಿನಕ್ಕೂ ಒಂಜಿ ಸತಿ ಒಣಸ್ ಮಲ್ತೊಂದಿತ್ತೇರು. ಅಂಚಿನ ಪರಿಸ್ಥಿತಿಡು ಆರ್ಬಕ ಒಂಜಿ ಅಕಾಡೆಮಿಕ್ ಫೇಲ್ ಆಯ್ನೆ ಮಾತೆರ ನೆರ್ರೆ ಚಾಲು ಮಲ್ತೀನಿ ಆರು ಬಾಂಬೆ ಬತ್ತೀನಿ. ಬಾಂಬೆ ಬರ್ತದೆ ಹೋಟೆಲ್ ಬೇಲೆ ಮಲ್ತದೆ ನೈಟ್ ಸ್ಕೂಲ್ ಹೋದು ಪೂರ ಎಜುಕೇಷನ್ಲ ಕಂಪ್ಲೀಟ್ ಮಲ್ತೇರು ಆ ಹೋಟೆಲ್ ಬಿಸ್ನೆಸ್ಲ ಮಲ್ತೇರು. ಆ ಟೈಮ್ ಆರೆಗ್ ಯಾನ್ ಇತ್ತೆಲ್ಲ ಅವೇ ಪನ್ಪಿನಿ ಆಡ ಕಲ್ದಿನ ವಿಷಯ ಆರು ಓ ಸಮಾಜ ಸೇವೆಡಿ ಆ ಸಂಗುಡಿತ್ತಿಜೇರು ಬಟ್ ಆರ್ ಸಮಾಜ ಸೇವೆ ಮಲ್ತೊಂದಿತ್ತೇರು ಆಡ ಆವೊಂದಿತ್ತಿನ ಏತ್ ಆನ್ ಮಲ್ತೊಂದಿತ್ತೇರು. ಆ ಜಯಪ್ರಕಾಶ್ ದೇವ್ರು ಒಂಜಿ ಅಶ್ವತ್ಥ ಮರ ಉಂಡು ಇತ್ತೆಲ್ಲ ಆ ಅಶ್ವತ್ಥ ಮರಟೆ ಆರ್ನ ಐತೆ ಪುದರ್ ಉಂಡತೆ ರೋಡ್ದ ಲೇಟ್ ಜಯಸುವರ್ಣ ರೋಡ್ ಅವ ಅಶ್ವತ್ಥ ಮರದ ಅಲ್ಪನೆ ದೀತಂಡು ಆ ಅಶ್ವತ್ಥ ಮರದ ಕಟ್ಟಿಡ್ ಕುಲ್ದು ಆರ್ನ ಸಮಾಜ ಸೇವೆ ಇತ್ತೀನಿ ಜನ ಕುಲ್ ಬರೋಂದಿತ್ತೇರಿ ಆಗ ಅದಗನೆ ಆರ್ನ ಉಂದು ಆವೊಂದಿತ್ತಂಡು ಸಮಾಜ ಸೇವೆ ಮಲ್ತಿದ್ದು ಏರೆಗ್ ಬಂಗ ಇತ್ತಿನ ಬಂಗ ಪರಿಹಾರ ಮಲ್ತದು ಬೊಕ ಡಿಸ್ಪ್ಯೂಟ್ ಇತ್ತಿನ ಡಿಸ್ಪ್ಯೂಟ್ ಕ್ಲಿಯರ್ ಮಲ್ತದು. ಆ ವಿಷಯ ಆರ ಆತ್ ಪಾಪ್ಯುಲರ್ ಇತ್ತೇರ್ ಪಂದು ಅರೆಗ್ ಮಾತ ಬಿಲೋ ಅಸೋಸಿಯೇಷನ್ ದ ಮೆಂಬರ್ನ ಕುಲ್ ಬರ್ತದೆ ಈರ್ ಬಿಲೋ ಅಸೋಸಿಯೇಷನ್ ಬರೋಡು ಪನ್ನ ಬಿಲೋ ಅಸೋಸಿಯೇಷನ್ ಸರಿ ನಡ್ತೊಂದಿಜ್ಜಿ ಈರ್ ಬರ್ತದೆ ಅವ್ರಿಗೆ ಸರಿ ಮಲ್ಪೋಡು ಈರ್ ಸಮಾಜ ಸೇವಡು ಉಳ್ಳಾರು ಇನ್ನೊಂದು ಅಸೋಸಿಯೇಷನ್ ಸರಿ ಮಲ್ಪೋಡು ಬಂದು 1990 ಬಂತಿನ ಐತ ಪಕ್ಕಾರ್ 91 ಬಿಲೋ ಅಸೋಸಿಯೇಷನ್ ಬರ್ತೀನಿ. ದಟ್ ಈಸ್ ದ ಸ್ಟೋರಿ. ಅರೆಗ್ ಬಿಲೋ ಅಸೋಸಿಯೇಷನ್ ದ ದುಂಬು ದಿಂಚಿ ಆರ್ ಸಮಾಜ ಸೇವೆ ಮಲ್ತೊಂದಿತ್ತು ಬಿಲೋ ಅಸೋಸಿಯೇಷನ್ ಬರ್ತದಿಲ್ಲ ಸಮಾಜ ಸೇವೆ ಮಲ್ದೆ ಕರೆಕ್ಟ್ ಅಂಚ ಅರೆಗ್ ಅವು ಆರ್ನ ಉಳ್ಳಾಯಿ ಇತ್ತಿನ ಕ್ಯಾರೆಕ್ಟರೇ ಅವು ಸಮಾಜಗೂ ಆರ್ ಸೇವೆ ಅರೆಗ್ ಬಾರಿ ಉಂದು ಈ ಪಾಪದ ಕಿಲೆಗ್ ಸಹಾಯ ಆವಡು ಏರೆಗ್ ಓದರ ಆಪು ಜನ ನಮ್ಮ ಓದುನ ಅವಕಾಶ ಕೊರೋಡು
ಆದ್ರೆ ನಾವು ಪೂರ ಥಿಂಕಿಂಗ್ ಆ ಥಿಂಕಿಂಗ್ ನಮ್ಮ ನಡ್ತುಂಡ ಆ ವಿಷಯಗಳ ನಂಗೆ ಅಡ್ಡ ಹೂವುಲ ಬರ್ಪುಜ್ ಬಂದೆ ಅನ್ನೋ ಬೇಸಿಕಲಿ ಇಂಕುಲು ಒಲ್ಪದಕ್ಕುಲು ನಮ್ಮ ಕುಡ್ಲಡ್ ಮುಲ್ಕಿ ಬಹುಶಃ ಮುಲ್ಕಿ ಇತ್ತ ಇಂಕುಲು ಉಂತುನು ಅಮ್ಮ ಪಡುವಿದ ಪಪ್ಪ ಅಡವೆ ಅಡವೆದಾರು ಯಾರು ಅಮ್ಮ ಪಡುವಿದ ಮುಲ್ಕಿಡ್ ಪಪ್ಪ ಫ್ಲಾಟ್ ಚಾಲು ಮಲ್ದೆ 1996 ಫಸ್ಟ್ ಬಿಲ್ಡಿಂಗ್ ಆಯ್ನಿ ಆ್ಯಂಡ್ ದೆನ್ ಬಿಲ್ಡಿಂಗ್ 2-3 ಬಿಲ್ಡಿಂಗ್ ಆರು ಮಲ್ದೇರು ಒಂದು 4-5 ಬಿಲ್ಡಿಂಗ್ ಮಲ್ದೇರು ಸೊ ಫಸ್ಟ್ ಬಿಲ್ಡಿಂಗ್ ಮಲ್ದಿನಕ್ಕೆ ಮುಲ್ಕಿ ಇಸ್ ಅ ಸೆಂಟರ್ ಪಾಯಿಂಟ್ ಟು ಉಡುಪಿ ಆ್ಯಂಡ್ ಮ್ಯಾಂಗ್ಳೂರ್ ಐಕ್ ಮುಲ್ಕಿಡ್ ಒಂಥರ ಇಲ್ಲಿ ಮಲ್ದೇರು ಪಪ್ಪ ಇನಿಷಿಯಲ್ ಸ್ಟೇಜ್ ಮಸ್ತ್ ಸ್ಟ್ರಗಲ್ ಮಲ್ದೇರ್ ಆ ಸ್ಟ್ರಗಲ್ ಅತೆ ಆ ಸ್ಟ್ರಗಲ್ ನಿಕುಲ್ ತೂತು ಜರ ಬಹುಶಃ ಅತೆ ಆ ಟೈಮ್ ಉಡ ಏಪ ಸೆಟ್ಲ್ ಆಯ್ ನಿನ್ ಪನ್ಪರಿ ನಾ ಪಪ್ಪ ವಾ ಟೈಮ್ ಉಡ ಒಂಜಿ ಸೆಟ್ಲ್ ಆಯಿರಂದೆ ಬಣ ಆ ಸ್ಟ್ರಗಲ್ ಪೋದು ಒರಿಯೇ ಪೋದು ಮುಂಬೈಡ್ ಉಂತೋಡು ಅವ್ಲು ಬೇನೋಡು ಅಲ್ಪ ಕ್ಲೀನರ್ ಆದ್ ಅಲ್ಪ ಒಂಜಿ ವೇಟರ್ ಆದ್ ವರ್ಕ್ ಮಲ್ತದಾರ್ ಬೈದಿನ ಯಾನ್ ಆರ್ನ ಮದ್ಮೆ ಆಯ್ನಿ 1974 I was born in 1975 70-72 he was stable 70 to 72 65 by there 70 or 72 almost he was stable. After being stable he got married ಅಂಚೆ ಬನಲಿ ಬೊಕ್ಕ ಆರ್ನ ಎಗ್ದಿನ ಮದ್ಮೆ ಎತ್ತಂಡು ಅಕ್ಕನ ಮದ್ಮೆ ಎತ್ತಂಡು ಬೊಕ್ಕ ಪಲಾಯನ ಮದ್ಮೆ ಎತ್ತಂಡು ಪೂರ ಮದ್ಮೆ ಮಲ್ತು ಲಾಸ್ಟ್ ಆರ್ ಮದ್ಮೆ ಆಯ್ತು. ಓಕೆ ಸೊ ಹಿ ಲುಕ್ಡ್ ಆಫ್ಟರ್ ಈರ್ ಪಂಡಡ್ ಇಂಕಲ ಕುಟುಂಬಡ್ ಏತ್ ಜನ ಎನ್ನ ಇಂಕಲ್ನ ಪಂಡ ಪಪ್ಪನ ಕುಟುಂಬದ ಏತುಲ್ಲೇರು ಬೊಕ್ಕ ಅಮ್ಮನ ಕುಟುಂಬದ ಕುಳಿಯೋದು ಮಾತೆರೆಗಳ ಸಹಾಯ ಮಲ್ದಿದ್ದು ಹೆಲ್ಪ್ ಮಲ್ದು ಮಾತೆಲ್ಲ ಇತ್ತ ಎಡ್ಡೆ ಪೊಸಿಷನ್ ಉಳ್ಳೇರು ಆ ಸ್ಟೇಬಲ್ ಆತೀನಿ 1971-72 ಆರ್ನ ಸ್ಟ್ರಗಲ್ ಆಯ್ತು ತುಂಬಿತ್ತೇನೆ. ಓಕೆ ಅಟ್ ಎ ಟೈಮ್ ಭಾರತ್ ಬ್ಯಾಂಕ್ ಇತ್ತ ಇರ್ ಚೇರ್ಮನ್ ಆತರ ಭಾರತ್ ಬ್ಯಾಂಕ್ ಮಲ್ಪುನಂಚಿನ ಮೇನ್ ಉದ್ದೇಶ ದೆನ್ ಎಗೈನ್ ಆ ಭಾರತ್ ಬ್ಯಾಂಕ್ ಸಂದರ್ಭ ಸರ್ ದಯಪನಗ ಒಂಜಿ ಕಡೆ ಹೋಟೆಲ್ ರೆಸ್ಟೋರೆಂಟ್ ಬಿಸ್ನೆಸ್ ಇತ್ತಂಡು ಬೇತೆ ಬಿಸ್ನೆಸ್ ಮಲ್ತೊಂತೇರು ಆಯ್ತೊಟ್ಟಿಗೆ ಸಮಾಜ ಸೇವೆ ಮಲ್ತೊಂತೇರು ಆ ವರ್ಕ್ ಸರ್ ದಾದ ಬನ್ಪರ್ ಭಾರತ್ ಬ್ಯಾಂಕ್ ಒಂಜಿ ಆರ್ಥಿಕ ಸಂಸ್ಥೆ ವಾ ಸಮಾಜ ಸೇವೆಗಳ ಯಾ ಒಂಜಿ ಸಮಾಜಗೂ ಒಂಜಿ ಬೆರಿ ಸಾಯತ್ತು ನಾ ಸಮಾಜನ ಅಭಿವೃದ್ಧಿ ಆಪುಂಡು ಬಂದ ಆರ್ನ ಒಂಜಿ ಥಾಟ್ ಪ್ರೊಸೆಸ್ ನಮ್ಮ ತುಳು ಕನ್ನಡಿಗ ಆವಡು ಬಿಲ್ಲವ ಸಮಾಜ ಆವಡು ಬಿಲ್ಲವ ಸಮಾಜಕ್ಕೆ ಒಂಜಿ ಆಪುಂಡು ಒಂದು ಸ್ತಂಭ ಲೆಕ್ಕ ಆಪುಂಡು ಬೆರಿಗ್ ಭಾರತ್ ಬ್ಯಾಂಕ್ ಒಂಜಿ ಅಭಿವೃದ್ಧಿ ಮಲ್ಪೋಡು ಬಂದು 1991 ಆರ್ನ ಉದ್ದೇಶಡು ಭಾರತ್ ಬ್ಯಾಂಕ್ಡ್ ಇಲೆಕ್ಷನ್ ಆರ್ ಜತ್ತದು ವಿನ್ ಆಯ್ರು ಆ ಜತ್ತದು ವಿನ್ ಆಯ್ನೆ ಆರ್ ಕುಲೊಂದು ತುಲೆ ಕೆಲವು ಸಂಸ್ಥೆ ನಮ್ಮ ವಿನ್ ಆಯ್ಬೇಕು ಕುಲ್ಲೊಂದು ಮಲ್ದಿನ ಸಂಸ್ಥೆ ನಮ್ಮ ಕುಲ್ಲುಗ ದಟ್ ಈಸ್ ನಥಿಂಗ್ ರಾಂಗ್ ಇನ್ ಇಟ್ ಬಟ್ ಆರ್ ಐಟ್ ಕುಲ್ದು ಜೇರ್ ಡೆವಲಪ್ಮೆಂಟ್ ಮಲ್ತದ 5 ಬ್ರಾಂಚ್ ಇದ 101 ಬ್ರಾಂಚ್ ಮುಟ್ಟಕಂತೆ 200-300 ಕೋಟಿ ಟರ್ನ್ ಓವರ್ 20,000 ಕೋಟಿ ಮುಟ್ಟಕಂತೆ 200 ಎಂಪ್ಲಾಯಿ 1,500 ಎಂಪ್ಲಾಯಿ ಮುಟ್ಟಕಂತೆ ಎಂಪ್ಲಾಯಿ ಇಯರಿಗೆ ನಮ್ಮ ತುಳು ಕನ್ನಡಿಗ ಅವರು ಯಾ ಬಿಲ್ಲವ ಸಮಾಜದ ಕ್ಲೆಗೆ ಆ ಒಂಜಿ ಬೇಲೆಗ್ ಏತೋ ಸಂಸಾರಗೂ ಸಹಾಯ ಆಪುಂಡು ಒಂಜಿ ಬೇಲೆಡ್ ಆ ಒರಿಯೇಗ ಆಪುಜಿ ఆయన ಪರಿವಾರಗ ಆಪುಂಡು ಸಂಸಾರಗ ಆಪುಂಡು ఆయన ಭರಿತ ಸಂಸಾರಗಳ ಆಪುಂಡು ಆ ಅಭಿವೃದ್ಧಿ ಮಲ್ತಿನ ಆ ಕೆಲವು ಒಂದು ಆರ್ನ ಉದ್ದೇಶ ಈ ನಮ್ಮ ಸಮಾಜಗೂ ಆರು ಮಲ್ದಿನ ಬಂಗ ಭತ್ತದ ಮೂಲ ಹೋಟೆಲ್ ನನದ ಯುವಕಿಯರಿಗೆ ಆವರೆ ಬಲ್ಲಿ ಓದುದ ನಕ್ಲೆಗೆ ಬೇಲೆ ತಿಕ್ಕೊಂದಿತ್ತೀಜಿ ತು ನಮ್ಮ ತುಳು ಕನ್ನಡಿಗ ಆವಡು ಯಾ ಬಿಲ್ಲವ ಸಮಾಜದ ಒಂಜಿ ನಮ್ಮ ಆರ್ಥಿಕ ಸಂಸ್ಥೆ ಉಂತಾಯಡ ಒಂಜಿ ಅಭಿವೃದ್ಧಿ ಮಲ್ತಂಡ ಅಕ್ಲಿಗೆ ಸಹಾಯ ಆಪುಂಡು ಬಂದ ಆರ್ನ ಉದ್ದೇಶ ಅವು ಐಕ್ ನಮ್ಮ ಆ ಉದ್ದೇಶನು ಪತ್ತೊಂದು ಎದುರು ಬೋಡು ಇತ್ತ 200 ಬ್ರಾಂಚ್ ಮಲ್ಪೋಡು ಇತ್ತೇತ್ ಬ್ರಾಂಚ್ ಉಂಡು ಸರ್ 101 ಬ್ರಾಂಚ್ ಉಂಡು ಆರು ತೀರ್ಬೇಕ 101 ಬ್ರಾಂಚ್ ಉಂಡು ಐತ ಪಕ್ಕ ನಮ್ಮ ಏಮ್ ಉಪ್ಪೋಡು 20,000 ಕೋಟಿದ 40,000 ಮಲ್ಪುನ 100 ಬ್ರಾಂಚಿದ 200 ಬ್ರಾಂಚ್ ಮಲ್ಪುನ 1,000 ಜನಕ್ಕೆ 2,000 ಮಲ್ಪುನ ಆರ್ನ ಒಂಜಿ ಕನಸಿತ್ತಂಡು ಭಾರತ್ ಬ್ಯಾಂಕ್ ವಿಶ್ವಡ್ ನಂಬರ್ 1 ಆವಡು ಆ ತಾಜಿ ನಮ್ಮ ಯಾನ್ ಇದು ತೂಂದುಲೆ ಪೋಂದುಲ್ಲೆ ಆನ ಆಶೀರ್ವಾದ ಇತ್ತು ಆ ಪುನಂದಿನ್ ಈರಿಯಪ್ಪ ಚಾರ್ಜ್ ದಿತ್ತೋನಿ ಭಾರತ್ ಬ್ಯಾಂಕ್ ದ 2023 ಆಸ್ ಎ ಚೇರ್ಪರ್ಸನ್ ಓಕೆ ದೆನ್ ಆಫ್ಟರ್ ದಟ್ 2013 ಇರು ಜಾಯಿನ್ ಆತೀನಿ
2013 ಡೈರೆಕ್ಟರ್ ಬಂದಾತ ಡೈರೆಕ್ಟರ್ ಬಂದಾತಾರೆ ಎಂಚುಂಡು ಸರ್ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಜರ್ನಿ ಡಿಫರ್ ಫ್ರಮ್ ಅದರ್ಸ್ ಬೇತೆ ಬ್ಯಾಂಕ್ ಪುರ ಎಂಚುಂಡು ಈ ಕಾಂಪಿಟೇಷನ್ ಪನ್ಪುನಂಚಿನದಲ್ಲ ಉಂಡೆ ದಾದ ಪನ್ಪರ್ ಕಾಂಪಿಟಿಷನ್ ಯಾನ್ ಪನೊಂದು ಉಪ್ಪೆ ಕಾಂಪಿಟಿಷನ್ ವಾ ಫೀಲ್ಡ್ ಇಜ್ಜಿ ಬಂದಿಜ್ಜಿ ಮಾತ ಫೀಲ್ಡ್ ಕಾಂಪಿಟಿಷನ್ ಉಂಡು ಬಟ್ ನಮ್ಮ ವೈಟ್ ನಮ್ಮ ಶಕ್ತಿ ಉಂಡು ವೈಟ್ ನಮ್ಮ ಎಕ್ಸ್ಪರ್ಟೀಸ್ ಉಂಡು ಅವೇನು ನಮ್ಮ ಪತೊಂದು ಎದುರು ಪೋಡು ಬ್ಯಾತಕುಲ್ ಮಲ್ಪುನ ಪಂದ್ ಆ ಸಂದರ್ಭ ನಮಲ ಅವೇ ಮಲ್ತದು ಎದುರು ಪೋರ ಸಾಧ್ಯಜಿ ನಮ್ಮ ಶಕ್ತಿ ವೈಟ್ ಉಂಡು ಅವೇನು ಪತೊಂದು ನಮ್ಮ ಎದುರು ಪೋಡು ಭಾರತ್ ಬ್ಯಾಂಕ್ ಅಭಿವೃದ್ಧಿ ಆತಿನಿ ಜಯಸುವರ್ಣ 100 ಒಂಜೇ ವಿಷಯ ಬ್ಯಾತ ಪೂರ ಬ್ಯಾಂಕ್ ಇತ್ತು ಆರ್ನ ಹ್ಯೂಮನ್ ಕಮ್ಯುನಿಕೇಶನ್ ಹ್ಯೂಮನ್ ಟಚ್ ಇತ ಈರ್ ನಿತಿನ್ ಬರ್ತದೆ ಎರಡು ದಾಲೆಜ್ಜಿ ಬಟ್ ಹಿಂಗ್ ಗೊತ್ತು ನಿತಿನ್ ಬಾರಿ ಎಡ್ಡೆ ಜನ ಮಲ್ಲಿ ಜಾರಿಗೆ ಕೊರ್ಲಿ ಯಾರು ಕಟ್ಟುವೇರು ಆ ಉದ್ದೇಶಡ್ 1992 ಚಾಲ ಆತಿನ ಭಾರತ್ ಬ್ಯಾಂಕ್ ಆ ಹ್ಯೂಮನ್ ಕನೆಕ್ಷನ್ ಆ್ಯಂಡ್ ಹ್ಯೂಮನ್ ಟಚ್ ಇತ ಪೂರ IT-BT ಬರ್ಪುಂಡು ಬಟ್ ಇರೆ ಕಾನ್ಫಿಡೆನ್ಸ್ ಓನ್ಲಿ ಬರ್ಪಿನಿ ಇರೆ ಹ್ಯೂಮನ್ ಟಚ್ ಅವ್ಳು ಏರಿತ್ತಿನ ಮಾತ್ರ ಫೋನ್ ಪಿರಿಯಡ್ ಏರಿತ್ತಿನ ಅವ್ಳು ಜಕೆಟ್ ಏರುಪ್ಪೋಡು ನಮ್ಮ ಜನಕುಲಿಗೆ ಇಂಚ ಇನ್ನ ಇನ್ಕಮ್ ಟ್ಯಾಕ್ಸ್ ಪೇಪರ್ಡ್ ಪನ್ಪುನು ಇರೆಗಿ ಇನ್ಕಮ್ ಮಲ್ಪರ ಇಜ್ಜಾರ ಇನ್ನ ಜಗದ ಪೇಪರ್ಡ್ ಗೊತ್ತಾಪುನು ಇರ ಜಗ ಎಡ್ಡೆ ಉಂಡ ಇಜ್ಜಾನ್ ಬಟ್ ಇರ್ನ ನಿಯತ್ತೆಂಚ ಗೊತ್ತಾಪಿ ನೀರು ಕಟ್ಟುವಾರ ಇಜ್ಜಾನ್ ಐದ ಮುಟ್ಟೆ ಇರ್ ತಿಕ್ಕು ಜಾರು ಪಾತೇರು ಜಾರು ಇರಲಾಪುಜಿ ಕರೆಕ್ಟ್ ಅವು ಮೇನ್ ಇಂಕಲ್ನ ಭಾರತ್ ಬ್ಯಾಂಕ್ ವಾಸ್ ದ ಮೋಸ್ಟ್ ಕಸ್ಟಮರ್ ಫ್ರೆಂಡ್ಲಿ ಬ್ಯಾಂಕ್ ಈಸ್ ದ ಮೋಸ್ಟ್ ಕಸ್ಟಮರ್ ಫ್ರೆಂಡ್ಲಿ ಆ ಕಸ್ಟಮರ್ ಅನ್ನು ಪತ್ತೊಂದು ಫ್ರೆಂಡ್ಲಿ ಭಲೆ ಚಾ ಪರ್ಲೆ ಅವೇ ಇಂಕಲ್ನ ಮೇನ್ USP ಭಾರತ್ ಬ್ಯಾಂಕ್ ಬಿಕಾಸ್ ಕಾಂಪಿಟಿಷನ್ ಉಂಡು ಈ SBI ಪೋಲೆ ಓಲಾ ಪೋಲೆ ಬಟ್ ಈ ಭಾರತ್ ಬ್ಯಾಂಕ್ ಯಾನ್ ಇತ್ತಲ್ಲ ಬನ್ಪೆ ಭಾರತ್ ಬ್ಯಾಂಕ್ ಏರಿಗ್ಲ ಒಂದ್ಸರ್ತಿ ಈ ಭಾರತ್ ಬ್ಯಾಂಕಿನ ಅಕೌಂಟ್ ಕೋಲಿಯಾಡ ಈ ಭಾರತ್ ಬ್ಯಾಂಕ್ ಬಿಡ್ದು ಓಪುಜಾರ ಗ್ಯಾರಂಟಿ ಪನ್ನ ಈ ಇತ್ತಲ್ಲ ಪೋಂಡ ಅರೆ ನಿತಿನ್ ಸರ್ ಭಲೆ ಅದೇ ಚಾ ಪರ್ಲೆ ವಾ ಬ್ಯಾಂಕ್ ದಿಕ್ಕುನು ಓಕೆ ಓಕೆ ಆ ಗುರ್ತೋಗು ನಮ್ಮ USP ಇತ್ತಿನ ಭಾರತ್ ಬ್ಯಾಂಕ್ದ ಜಯಸ್ವರ್ಣ ಅವು USP ಬಿಲ್ಡ್ ಮಲ್ದೇರು ಓಕೆ ಆರ್ನ ಗುರ್ತೋಡು ಜನಕ್ಲೆಗ್ ಪೂರ ಕನ್ಪಾದು ಮಾತೆರೆಗ್ಲ ಗುರ್ತ ಮಲ್ತದು ಮಾತೆರೆಗ್ಲ ಗುರ್ತ ದೀದು ಎಂಚ ಅಕಲ್ನ ಕ್ಯಾರೆಕ್ಟರ್ ಉಂಡು ಮಾರ್ಕೆಟೆಡ್ ಎಂಚ ಪುದರ್ ಉಂಡು ಆರ್ನ ಆರೀಗ ಪೇಪರ್ ಸರಿ ಇತ್ತನ ಓಕೆ ಕೊರ್ದು ಬಿಡ್ಲೆ ನೋ ಪ್ರಾಬ್ಲಮ್ ಇನ್ಕಮ್ ಕಮ್ಮಿ ತೋಜಂಡು ಆರು ಬಕ್ಕಲ ಕಟ್ಟುವೇರು ಬಂದು ಆ ಉದ್ದೇಶದ ಆರು ಕೊರೊಂದು ಪೋತಿನ ಇತ್ತ ಮಾತೆರ್ಲ ಮಲ್ಲ ಜನ ಆತೇರು ದುಂಬು ಕೊರ್ತಿನ ಎರಡು ದಾಳ ಎತ್ತಿಜಿ ಇತ್ತೆಲ್ಲ ಹಿಂಗೆ ತಿಕ್ಕುವೇರು ಎರಡು ದಾಳ ಎತ್ತಿಜಿ ಜಯಸೋರ್ನ ಹಿಂಗೆ ಒಂಜಿ ಮಲ್ಲ ಜನ ಮಲ್ತುಕೊರಿ ಅವು ದಾಯಂಗ್ ಬಂದ್ರೆ ಆರು ಒಂಜಿ ಜನ ತೋಲೆ ಒಂಜಿ ಆರ್ನ ಇಂಟೆನ್ಷನ್ ತುಯೇರು ಕರೆಕ್ಟ್ ಅನ್ನ ಕ್ಯಾರೆಕ್ಟರ್ ತುಯಿನಿ ಕರೆಕ್ಟ್ ಅವು ವಾ ಪೇಪರ್ಲ ಪೂಜಿ ಕರೆಕ್ಟ್ ನಿಜ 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 ವಾ ಪೇಪರ್ಲ ಬರೆದು ಪೂಜಿ ಅವು ನಂಗೆ ಪಾತೆರಣ್ಣ ಯಾನ್ ಇರು ಪಾತೆರಣ್ಣ ಮಾತ್ರ ಎರಿಕ್ ತಿಕ್ಕು ಇಜನ ತಿಕ್ಕೊಂಡೆ ಎರಿಕ್ ಇಜ್ಜಿ ಅವೇ ನಮ್ಮ ಕನೆಕ್ಟ್ ಮೇನ್ ಭಾರತ್ ಬ್ಯಾಂಕ್ ದಟ್ ಈಸ್ ವೈ ವಿ ಎಕ್ಸೆಲ್ಡ್ ಇನ್ ದಿಸ್ ಫೀಲ್ಡ್ ಆ್ಯಂಡ್ ಸ್ಟಿಲ್ ಯಾನ್ ಇತ್ತೆಲ್ಲ ಪನ್ಪೆ ಮ್ಯಾನೇಜರ್ನ ಕ್ಲಿಕ್ ಮೀಟಿಂಗ್ ಉಪ್ಪಿನಾಗ ಯು ಹೋಲ್ಡ್ ಆನ್ ಟು ದ್ಯಾಟ್ ಓಕೆ ಪಿದಾಯ್ಡ್ದು ಡಿಪಾಸಿಟಿಗೆ ಜಾಸ್ತಿ ಕೊರಪೇರೆ ಒಂದು ಕಮ್ಮಿ ಅಲ್ಪೇರೆ ಅವು ಫುಲ್ ಕಾಂಪಿಟೇಷನ್ ಒಪ್ಪುಂಡು ಬಟ್ ನೆಕ್ ಕಾಂಪಿಟೇಷನ್ ಇಜ್ಜಿ ಓಕೆ ಟು ಇಂಟರಾಕ್ಟ್ ವಿತ್ ಕಸ್ಟಮರ್ಸ್ ಆ್ಯಂಡ್ ಮೇಕ್ ಕಸ್ಟಮರ್ ಫೀಲ್ ದಟ್ ದಿಸ್ ಇಸ್ ಮೈ ಬ್ಯಾಂಕ್ ಓಕೆ ದ್ಯಾಟ್ ಇಂಟೆನ್ಷನ್ ಹ್ಯಾಸ್ ಟು ಬಿ ಆಲ್ವೇಸ್ ದೇರ್ ಅವು ಇತ್ತಿನ ಮಾತ್ರ ನಮ್ಮ ಎಕ್ಸೆಲ್ ಆರೆ ಚಾಂಟುಂಡು ಎದುರುಬೋದು ಕಾಂಪಿಟೇಷನ್ ನಾನೆಲ್ಲ ಬರ್ಪುಂಡು ಓಕೆ ಪರಂದ ಕುಲುಜಿ ಓಕೆ ಬಟ್ ಒಂದು ಬರ್ಪುಜಿ SBI ಮ್ಯಾನೇಜರ್ ವಿಲ್ ನೆವರ್ ಬಿ ಫ್ರೆಂಡ್ಲಿ ವಿತ್ ಯು ಎಸ್ ICIC ಬ್ಯಾಂಕ್ ಪನೆಗ ಮ್ಯಾನೇಜರ್ ಫ್ರೆಂಡ್ಲಿ ಆರೆಲ್ಲ ಚಾನ್ಸ್ ಇಜ್ಜಿ ICIC ಬ್ಯಾಂಕ್ ಅವ್ರ HDFC ಅಕಲ್ನ ಇತ್ತ ಮ್ಯಾನೇಜರ್ ಉಳ್ಳೆ ಎಲ್ಲ ಎಂಜಿ ನಮ್ಮ ಅಂಚಾತಿ ಏನ ಗುರ್ತು ಅಪ್ಪುಂಡು ಅಂಚ ಅವು ಕನೆಕ್ಟ್ ಉಂಡತೆ ಹ್ಯೂಮನ್ ಕನೆಕ್ಟ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಕರೆಕ್ಟ್ ಕರೆಕ್ಟ್ ಎಂಚುಂಡು ಮನ್ಪರ ಸರ್ ಬಿಸ್ನೆಸ್ ದಯಪನಾಗಿತ್ತು ಬೇತೆ ಬೇತೆ ಬ್ಯಾಂಕ್ ನಡುಟು ಕೋಆಪರೇಟಿವ್ ಬ್ಯಾಂಕ್ ವಾಟ್ ಇಸ್ ದ ಮೇನ್ ಮೋಟಿವ್ ಆ್ಯಂಡ್ ಅವು ಎಂಚ ಕರೆಕ್ಟ್ ಆದ ವರ್ಕೌಟ್ ಆಗ್ಬಿಟ್ಟು ಬೇತೆ ಬೇತೆ ನ್ಯಾಷನಲೈಸ್ ಬ್ಯಾಂಕ್ ಬೇತೆ ಬೇತೆ ಪ್ರೈವೇಟ್ ಬ್ಯಾಂಕ್ಸ್ ನಡುಟು ಕೋಆಪರೇಟಿವ್ ಬ್ಯಾಂಕ್ಸ್ ವಾಸ್ಟ್ ಅಪರ್ಚುನಿಟಿ ಇಫ್ ಯು ಸಿ ಟೆಕ್ನಿಕಲಿ ನಮ್ಮ ದೇಶಡು 7 to 8% ಇನ್ಕಮ್ ಟ್ಯಾಕ್ಸ್ ಕಟ್ಟುವೇರು ಸೊ ಓನ್ಲಿ 7-8% ಪೀಪಲ್ ಹ್ಯಾವ್ ಪೇಪರ್ ಜನರಲಿ ಸೊ ಹೌ ಮೆನಿ ಇತ್ತೆ ನಮ್ಮ ಬಿಲೋ ಮಿಡಲ್ ಕ್ಲಾಸ್ ಆವಡಿಯಾರ್ ಲೋವರ್ ಇನ್ಕಮ್ ದ ಕುಲಿಯ ತುಲ್ಲೇರ್ ಹೂ ವಾಂಟ್ ಟು ಎಕ್ಸೆಲ್ ಇನ್ ಲೈಫ್ ಸೊ ಯು ಹ್ಯಾವ್ ವಾಸ್ಟ್ ಅಪರ್ಚುನಿಟಿ ಸಿ ಆಲ್ವೇಸ್ ದೇರ್ ಆರ್ ರೂಲ್ಸ್ written rules but this you have to always read the spirit of the rule not the line of the rule how spirit of the rule nama poeda itala vast opportunity cooperating banks will always excel
because they will cater to everybody else who are not going to the nationalized bank, and everybody else is more in percentage than who are going to the nationalized or private banks. Correct. So there is an opportunity for us. Only have to channelize things, make your intention very clear. When you give loans, it should be very clear. That's all it is. Correct. Opportunity is there. Cooperative bank will grow in next 5 years, double almost to the level Panaga where we were looking at a smaller unit in a cooperative sector. Inkulita malla unit up within 5 years. Okay. All cooperative banks together. There will be a cooperative movement in another 2-3 years where smaller people will need loans who don't have a proper paper but who have intention to repay the loan after taking it. Barpur opportunity. Nani barande. Okay. Okay. 100%. ಓಕೆ ಲೈಕ್ ಸರ್ಗ್ ನಮ್ಮ ಜಯಸಿ ಸುವರ್ಣ ಸರ್ಗ್ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಈ ಕೋಆಪರೇಟಿವ್ ಬ್ಯಾಂಕ್ ಕಡೆದಲ್ಲ ಮಲ್ಲ ಮಟ್ಟದ ಬೆಳೆಯೋಡು ಬೆತ್ತಕ್ಲೆಗೆ ಸಹಾಯ ಮಲ್ಪಡ ವಿಚಾರ ಒಂಜಿ ಕಡೆಟ್ಟು ನಮ್ಮ ತೂತಿನಿ ಬಡವರಿಗೆ ಒಂಜಿ ಬ್ಯಾಂಕ್ದ ಬಾಕಿಲ್ ದೆತ್ತಿನ ಅಂಚಿನ ಸಾಲ ಮೇಳದರುವರೆ ನಮ್ಮ ಮಾನ್ಯ ಜನಾರ್ದನ ಪೂಜಾರಿ ಸರ್. ಸೊ ಐತೊಟ್ಟಿಗೆ ಅರ್ನ ಫ್ರೆಂಡ್ ಆತ್ಮೀಯರು ಜಯಸಿ ಸುವರ್ಣ ಸರ್. ಸೊ ಈ ಮೈಂಡ್ ಸೆಟ್ ಓಲಾ ವರ್ಕೌಟ್ ಆವಂದಿತ್ತಿನ ಎರಡು ಜನ ಮೀಟ್ ಆವಂದಿತ್ತಿರ ತಿಕ್ಕೊಂದಿತ್ತಾರೆ ಫ್ರೆಂಡ್ಸ್ ನಕುಲು. ಸೊ ಆರು ಬಿಡ್ದು ಮೇರೆ ಬಿಡ್ದು ಆರಿಜಿರ್ ಅಂಚೆತ್ತಿನ ಪರಿಸ್ಥಿತಿ. ಸೊ ಅಂಚಾದಪ್ಪನಾಗ ಆ ಮೈಂಡ್ ಸೆಟ್ ಈ ಬ್ಯಾಂಕ್ ದ ಕಾನ್ಸೆಪ್ಟ್ ಬತ್ತಿನ ಅತ ಎಂಚ ಭಾರತ್ ಬ್ಯಾಂಕ್ ಆರ್ನ ಬಾರಿ ಮಲ್ಲ ಸಹಾಯ ಭಾರತ್ ಬ್ಯಾಂಕ್ ಜನಾರ್ದನ್ ಪೂಜಾರಿ ಅದಾಯ ಬಂಡ 1992 ಡಾರ್ ವಿನ್ ಆಯ್ನೆ ಕೂಡಲೇ ನಮ್ಮ ಐನ್ ಬ್ರಾಂಚ್ ಇತ್ತಿನ ಮಾತ್ರ. ಸೊ ಜಯಸುವರ್ಣ ಡೈರೆಕ್ಟರ್ ಉಪ್ಪನಾಗ ಅಕುಲ್ ಎಂಡರ್ ಒಂಜಿ ನಮ್ಮ ರಡ್ಮೂಜಿ ಬ್ರಾಂಚ್ ಹೆಚ್ಚ ಮಲ್ಪುಗ ಬಂದು ಅದಾಗ ಮೇರ್ ಫೈನಾನ್ಸ್ ಇತ್ತೆ ಜನಾರ್ದನ ಪೂಜಾರಿ ಸರ್. ಸೊ ಆರ್ಡ ಪೋದು ಬಂಡೆ ಇಂಗ್ಲೇ ಒಂಜಿ ರಡ್ಮೂಜಿ ಲೈಸೆನ್ಸ್ ಬೋರ್ಡು ಅದಾಗ ಆರು ಬನ್ನಿ ಎರಡು ಮೂಜಿದಾಗಿ ಇಂಜೆ 15 ತೊನ್ಲೆ. ಆ್ಯಂಡ್ ದ್ಯಾಟ್ ವಾಸ್ ದ ಇಂಪಟಸ್ ನೀಡೆಡ್ ಫಾರ್ ಭಾರತ್ ಬ್ಯಾಂಕ್ ಟು ಎಕ್ಸೆಲ್. ಅವು 15 ನಮ್ಮ ಮಲ್ತಿನೇ ಕೂಡಲೇ ಪನ್ನಗೈತೆ ಮೇರ್ ಪಂಡೇರ್ 15 ಮಲ್ಪಲೆ ಆರ್ನ ಪಾತೆರೆ ಐತೆ ನನ್ನ ಮಲ್ಪುಡ ಆಪುಂಡೆ ಅವು ಉದ್ದೇಶಡ್ ಆರ್ ಜತ್ತಿನೇ ಕೂಡಲೇ ಆರ್ ನಾವು ಕರೆಕ್ಟ್ ಸ್ಟ್ಯಾಂಡ್ ಇತ್ತೀನಿ ಜನಾರ್ದನ್ ಪೂಜಾರಿನ. ಆ ಟೈಮ್ 17 ಲೈಸೆನ್ಸ್ ಕೊಡ್ತೇವೆ. ಆ 17 ಲೈಸೆನ್ಸ್ ಮೀನಿಗೆ ಕೊಡ್ತು ಜಡ ನಮ್ಮ ಸ್ಪ್ರೆಡ್ ಫಾಸ್ಟ್ 17 ಇಂಚ್ ಆಂಡ್ ಬಿಕಾಸ್ ಆಫ್ ದಟ್ ಸ್ಪ್ರೆಡ್ ಕಸ್ಟಮರ್ ಜಾಸ್ತಿ ಆಂಡ್ ಅವು ಕಸ್ಟಮರ್ ಜಾಸ್ತಿ ಆಯ್ನೆ. ಸಿ ಕಸ್ಟಮರ್ ಈಸ್ ಅ ಕಸ್ಟಮರ್ ಫಸ್ಟ್ ಬಟ್ ಹಿ ಈಸ್ ಅ ವೆರಿ ಗುಡ್ ಅಡ್ವರ್ಟೈಸರ್ ಫಾರ್ ಯು ಆಲ್ಸೋ. ಮೌತ್ ಟು ಮೌತ್ ಅದಾಗ ಮೌತ್ ಟು ಮೌತ್ ಪಬ್ಲಿಸಿಟಿ ಟಿವಿಡ್ ಆ್ಯಡ್ ಬೀಡ್ದಾಲೈತಿ. ಸೊ ದ್ಯಾಟ್ ಅವು ಕಸ್ಟಮರ್ ಬೇಸ್ ಜಾಸ್ತಿ ಆಯ್ನೆ ಭಾರತ್ ಬ್ಯಾಂಕ್ ದ ಪಾಪ್ಯುಲಾರಿಟಿ ಜಾಸ್ತಿ ಆಡ್. ಆ ಪಾಪ್ಯುಲಾರಿಟಿ ಜಾಸ್ತಿ ಆಯ್ನೆ ಅವು ಎಕ್ಸೆಲ್ ಅವು ಪನ್ನಗ ಅಕುಲ್ ನಡಪರೆ ತೂಯಿನಿ ಜನಾರ್ದನ್ ಪೂಜಾರಿ ಅದಕ್ಕೆ ಬಲ್ಪ್ ಆಯ್ನಿ. ಆ ಬಲ್ಪಿನ ಬಿಟ್ಟಿದ್ದು ಪೂರಾ ನಮ್ಮ ಫಾಸ್ಟ್ ಎಕ್ಸೆಲ್ ಆಯ್ನಿ. ಆರ್ನ ಆಶೀರ್ವಾದ 100% ಉಂಡು ಬಂದು ಏನು ಪನ್ಪೆ ಅಕ್ಕನ ರೆಡ್ಡಿ ಜನತಲ್ಲ ದಾದನ ಟ್ಯೂನಿಂಗ್ ಸರಿ ಇತ್ತನ ಆ ಟ್ಯೂನಿಂಗ್ ಸರಿ ಉಂಡು ಮನ ಮೆಗ್ಗೆ ಪಲಾಯ ಲೆಕ್ಕ ಎತ್ತೀರ ಅಕುಲ್ ದೋಸ್ತಿನಗಲ್ ಇತ್ತ ಬೊಕ್ಕ ಅಕುಲ್ ಎಂಚ ಅಕುಲ್ ಪಾತೆರೆ ಒಂದು ಇತ್ತೀರಿ ಎಂಚ ಅಕಲ್ನ ಸಮಾಜದ ಮಿತ್ತು ಪ್ರೀತಿ ಅವು ಇಟ್ ಈಸ್ ಇಂಪ್ಯಾರಬಲ್ ಕಂಪ್ಯಾರೇಬಲ್ ಅಂಚಿನ ಬರಲೇ ಸಾಧ್ಯ ಇಜ್ಜಿ. ಆ ಮನಸ್ಸು ಸಮಾಜಗೂ ನಮ್ಮ ಜೀವನ ಕೊರ್ಪಿನ ಮನಸ್ಸು ಆ ರಡ್ ಜನ ಮಿತ್ತು ಅವು ಯಾನ್ ಓಲ್ಲ ತೂತುಜಿ ಜನ ಫೋಟೋ ಬರೋದುಂಡು ಸರ್ ತುಲೈಟ್ ಜನಾರ್ದನ ಪೂಜಾರಿ ಸರ್ ಒಲ್ಲೇರು ಅದೊಟ್ಟಿಗೆ ಕುಮಾರ್ ಬಂಗಾರಪ್ಪ ಸರ್ ಒಲ್ಲೇರು ರಾಜೀವ್ ಗಾಂಧಿ ಸರ್ ಒಲ್ಲೇರು ತುಲೆ ಹಿಡಿದು ಬೊಕ್ಕ ಇರ್ನ ಪಪ್ಪಲ ಒಲ್ಲೇರು ಒಂದು 1996 ಒಂದು ಟೆಂಪಲ್ ರಿನೋವೇಷನ್ ಆತನದೆ ಫಸ್ಟ್ ಟೈಮ್ ಕುದ್ರೋಲಿದ ಐತ ಪ್ರೋಗ್ರಾಮ್ ಫಸ್ಟ್ ಪಪ್ಪ ಆ ಸಂದರ್ಭ ಮುಂಬೈ ಇತ್ತೆ ಕುಡ್ಲದಕುಲು ತುಳುತಕುಲು ಮುಂಬೈ ಪೋದು ದುಂಬು ಮಲ್ಲ ಸಾಧನೆ ಮಲ್ತೊಂತೀರು ರೆಸ್ಟೋರೆಂಟ್ ಬಿಸ್ನೆಸ್ ಮಲ್ತೊಂತ ಕ್ಲಿಕ್ ಆವಂದಿತ್ತು ಬಟ್ ಇತ್ತ ಬಾರಿ ಕಷ್ಟ ಅಂದ ಬಂದ್ಪೇರು ಮುಂಬೈ ಪೋದು ನಮ್ಮಕ್ಕಳು ಅವಳು ಒಂದು ಆಪಿನಂಚಿನ ಸೆಟ್ಲ್ ಆಪಿನಂಚಿನ ಅಂದೆ ಅಂಚಪ್ರದಲ್ಲ ಉಂಡ ಅದ ಕತೆ ಪಾರು ಇಜ್ಜಿ ಅವೇ ಅಗೇನ್ ಐಲ್ ಎನ್ನ ಪಾಯಿಂಟ್ ಪನ್ಪೆ ಈ ರೀತಿ ಬಿಸ್ನೆಸ್ ಸೆಟ್ ಮಲ್ಪರೆ ಪೋನಾಗ ಇರ್ನ ಉದ್ದೇಶ ಬಿಸ್ನೆಸ್ ಸೆಟ್ ಮಲ್ಪುನ ಅಪ್ಪೋಡು ಫಸ್ಟ್ ನಮ್ಮ ಉಂತುನಾಗ ನಮ್ಮ ಇತ್ತೆ ಬಾಲ್ಯಡ್ಲ ನಮ್ಮ ಉಂತು ಆತೆ ಫಸ್ಟ್ ನಮ್ಮ ಉಂತು ಬಲ್ಪರೆ ಕರೆಕ್ಟ್ ಅಂದೆ ಕರೆಕ್ಟ್ ಅದೇ ಅಂದಪ್ಪ ಈ ಉಂತುದ ಬಲ್ಪರೆ ತೂಂಡ ಆಪುಜವು ಫಸ್ಟ್ ನಮ್ಮ ಉಂತೋಡು ಮೆಲ್ಲ ಮೆಲ್ಲ ಒಂಜಿ 2 ಸ್ಟೆಪ್ಸ್ ದೇತ ನೋಡು ಐತ ಬಕ್ಕ ನಮ್ಮ ಐಕ್ ಪನ್ಪಿನಿ ವಾ ದುಂಬುದ ಕಾಲೋಡು ಆವೊಂದಿತ್ತು ಕರೆಕ್ಟ್ ಅಪರ್ಚುನಿಟಿ ಮಸ್ತ್ ಇತ್ತು ಇತ್ತ ಅಪರ್ಚುನಿಟಿ ಕಮ್ಮಿ ಉಂಡು ಕಾಂಪಿಟಿಷನ್ ಜಾಸ್ತಿ ಉಂಡು
ಬಟ್ ಇರೇಗ ಇರ್ನ ಬೇರೆ ಸೆಟ್ ಮಲ್ಪರ ಉದ್ದೇಶ ಇತ್ತಂದ ಇನ್ನು ಎಂಚೆಲ್ಲ ಇತ್ತೆಲ್ಲ ಬರ್ಪೇರು ಜನಕ್ಕೂ ಸೆಟ್ ಮಲ್ಪೇರು ಬಕ್ಕ ಮಲ್ಲ ಜನ ಆಪೇರು ಅಂತ ಮಲ್ಲ ವಿಷಯ ಆಯ್ತು. ಓಕೆ ಬಟ್ ಇರ್ನ ಉದ್ದೇಶ ಕಾಸು ಕಮಾವನ ಉಪ್ಪರ ಬಲ್ಲಿ ಫಸ್ಟ್ಗೆ ಕರೆಕ್ಟ್ ಉದ್ದೇಶ ಎದೆಲ್ಲ ಬಿಸ್ನೆಸ್ ನಮ್ಮ ಮಲ್ಲ ಮಲ್ಪರೆ ಆಯ್ತಾ ಬೇಸ್ ಸ್ಟ್ರಾಂಗ್ ಉಪ್ಪುಡು ಗಾಲಿಡ್ ಇರ್ ಬಿಸ್ನೆಸ್ ಪಾಡಿ ಬಿಡ್ಲಿ ರಪಕ್ಕ ಮಿನಿ ಮಿತ್ತು ಪೋಂಡ ರಪ್ಪ ತಿತ್ತಲ ಬರ್ಪುಂಡು ಕರೆಕ್ಟ್ ಮೆಲ್ಲ ಮೆಲ್ಲ ಮಿತ್ತು ಪೋಂಡ ಆ ಉದ್ದೇಶ ಮಿನಿ ಪೋಂಡ ಸರಿ ಆಪುಂಡು. ಓಕೆ ಇತ್ತ ಜನಕ್ಕೂ ಇತ್ತೆಲ್ಲ ಬರ್ಪೇರು ಇತ್ತೆಲ್ಲ ಬೇರೆ ಚಾಲು ಬೇರೆದ ಐಡಿಯಾ ಉಪ್ಪೋಡು ಬೇರೆ ಇರೆಗ್ ಯಾನ್ ಇತ್ತೆ ಸೂರ್ಯಕಾಂತ್ ಸುವರ್ಣ ಹೋಟೆಲ್ ಪಾಡ್ ಸಕ್ಸಸ್ ಆಯಿನೇ ನಿತಿನ್ ಬರ್ತೀನಿ ಯಾನ್ಲ ಹೋಟೆಲ್ ಪಾಡ ಬಂದ ಆಬುಜಾವು ಕರೆಕ್ಟ್ ಇನ್ನು ಉದ್ದೇಶ ದುಂಬುಡುದು ಹೋಟೆಲ್ ಪಾಡ್ನ ಇತ್ತು ನಾ ಇರ್ ಪೋದು ನೂದು ಹೋಟೆಲ್ ತಿರ್ಗಿದು ಪಕ್ಕ ಹೋಟೆಲ್ ಪಾಡೋಡು. ಓಕೆ ಓಕೆ ಎಕ್ಸ್ಪೀರಿಯನ್ಸ್ ಬೋರ್ಡ್ ಎಕ್ಸ್ಪೀರಿಯನ್ಸ್ ಬಂದಾಗ ಎಕ್ಸ್ಪೀರಿಯನ್ಸ್ ಹೋಟೆಲ್ ಬೋಡ್ಚಿ ಬಟ್ ಇರ್ ಪೋದು ಒಂಜಿ ವರ್ಷ ಇರ್ನ ಸರ್ವೆ ಉಪ್ಪೋಡು ಓಕೆ ವಾ ಬೇರೆಗಳ ಓಕೆ ಕಿ ವಾ ಏರಿಯಾಡು ವಾ ಬಿಸ್ನೆಸ್ ಆಪುಂಡು ಎಂಚಿನ ಹೋಟೆಲ್ ಚಾಲು ಆಪುಂಡು ವಾ ಎಂಚ ಓ ಹೋಟೆಲ್ ಫೇಲ್ ಆತನು ದಾಯ್ ಫೇಲ್ ಆತನು ಅವು ಒಂಜಿ ವರ್ಷ ಸರ್ವೆ ಮಲ್ದಿ ನಂಗೆ ಇತ್ತೆ ಜನರೇಷನ್ ದ ಪ್ರಾಬ್ಲಮ್ ಇಸ್ ಎವ್ರಿಬಡಿ ವಾಂಟ್ಸ್ ಕ್ವಿಕ್ ಮನಿ. It doesn't happen. Yes. Quick money you'll get sometime, but it'll go faster. Hard earned money will always stay. It's a basic rule of life. I'll change apuji. Wa generation batnala change apuji. Okay. Hard earned money will always stay. Okay. Because you have earned that. Okay. ಇತ್ತೆ ಜನಗಳಿಗೆ ಅಪ್ಪನ ಒಂಜಿ ಐನ ದೋಸ್ತಿ ದಿಕ್ಕಿದೆ ಯಾಪಂಡೆ ಅವ್ಳ ಜಾಗ ಉಂಡು ನಮ್ಮ ಹೋಟೆಲ್ ಪಾಡ್ಗನ ಅಂಚಾಪುಜಿ ಓಕೆ ಆಪರ್ಚುನಿಟಿ ಬರ್ಪುಂಡು ಓಕೆ ಆಪರ್ಚುನಿಟಿ ಬಂದ್ಬಿಟ್ಟು ದುಂಬು ಆರ್ ಯು ರೆಡಿ ಆಸ್ಕ್ ಯುವರ್ ಸೆಲ್ಫ್ ದಟ್ ಕ್ವೆಶ್ಚನ್. ಓಕೆ ಇಫ್ ಯು ಆರ್ ರೆಡಿ ಗೋ. ಓಕೆ ಯು ವಿಲ್ ಫೇಲ್ ನೋ ಪ್ರಾಬ್ಲಮ್. ಓಕೆ ಬಟ್ ಬಿಕಾಸ್ ದೇರ್ ವಾಸ್ ಅ ಪ್ಲೇಸ್ ಯು ಆರ್ ಓಪನಿಂಗ್ ಅನ್ ಹೋಟೆಲ್ ಇಸ್ ರಾಂಗ್. ಓಕೆ ಓಕೆ ಕರೆಕ್ಟ್ ಅದೇ ಕರೆಕ್ಟ್ ಸರ್ ಕರೆಕ್ಟ್. ಬಟ್ ಸ್ಟಿಲ್ ಕೆಲವೊಂದು ಸಲ ಒಂದು ಪೇರು ವರ್ಕ್ ನಮಗೆ ಲಕ್ ಕೈ ಬತ್ತು ವರ್ಕೌಟ್ ಸರ್ ಲಕ್ ಉಪ್ಪುಂಡೆ ಲೈಕ್ ಉಪ್ಪುಜಿ ಬಂದಾಲೆ ಬಟ್ ಲಕ್ ವಿಲ್ ಬಿ ಆಲ್ವೇಸ್ ದೇರ್ ಆಫ್ಟರ್ ಯು ವರ್ಕ್. ಓಕೆ ಈರ್ ಕುಲೊಂದಿಲ್ಲ ಲಕ್ ಉಂಡು ಆವ ಅಬಜದೆ ಬಟ್ ಏನಾಗ ಏರಿಗೆ ಈರ್ನ ಮೆಹನತ್ ಮಲ್ಪೊಡೆ ಕರೆಕ್ಟ್ ಮೆಹನತ್ ದೊಟ್ಟು ಲಕ್ ಬೋಡು ಕರೆಕ್ಟ್ ಅದೇ ಕೆಲವು ಜನಕ್ಕೂ ಒಂದೇ ವರ್ಷ ಕಾಸು ಹಾಪುಂಡು ಕೆಲವು ಜನಕ್ಕೂ 10 ವರ್ಷ ಬಕ್ಕ ಹಾಪುಂಡು ఆయన లక్ చూరు కమ్మి ఉండు బట్ ఆయన మెహనత్ మల్తున్న బుడ్డి ఆడ అವು లక్ ಸಮಜು ಫಾರ್ ಎಕ್ಸಾಂಪಲ್ ಇರೇಗ ಲಕ್ 3 ವರ್ಷ ಬಕ್ಕ ತಿಕ್ಕರ ಉಂಡು ಈ 2 ವರ್ಷ ಹೋಟೆಲ್ ಬುಡಿ ಆಡ ಓಕೆ ಓಕೆ ಕರೆಕ್ಟ್ ಅದೇ ಕರೆಕ್ಟ್ ಕರೆಕ್ಟ್ ಸೊ ಆ ಯಾನ್ ಮೆಹನತ್ ಮಲ್ಪುಂಡ ಮಲ್ಪುಡೆ ಓಕೆ ಮಲ್ತೊಂದು ಇತ್ತನಾನೇ ದೇವರೈಕ್ ಲಕ್ ಕೊಂಡ್ಬೆನ್ ಬರ್ಪುಂಡು ಬರ್ಪುಂಡೆ ಅಂದು ಬರ್ಪುಜ್ ಬಂದಲ್ಲಿ ಬಟ್ ನಮ್ಮ ಅವು ಬಿಡ್ರೆ ಎಫರ್ಟ್ಸ್ ಬಿಡ್ರೆ ಬಲ್ಲಿ. ಓಕೆ ಬಟ್ ಸ್ಟಿಲ್ ಸರ್ ಈತ ಪೇಷನ್ಸ್ ಇಜ್ಜಿತ್ತ ಜನಕ್ಲೆಗೆ ಜೆನ್ಜಿ ಜನರೇಷನ್ ಪನ್ಪರ್ ಇತ್ತದ ಸೊ ಫಾಸ್ಟ್ ಡಾ ಹುಡುಗಿರ ಪಂಡರ್ ಫಾಸ್ಟ್ ಮನಿ ಮೇಕಿಂಗ್ ಲೈಕ್ ಆ ಒಂಜಿ ಮೈಂಡ್ ಸೆಟ್ ದ ಪನ್ಪರ್ ಅತ್ ಅವು ರಾಂಗ್ ಅನ್ ಪನ್ಪರ ಅದ ಕತೆ ಪನ ನಮ್ಮ ಟೈಮ್ ಇಜ್ಜಿ ನಮ್ಮ ಐತ ಫಾಸ್ಟ್ ಕೋಡ್ ಒಂದು ನೋಡು ಟೈಮ್ ಮಾತಾಡಲ್ಲ ಉಂಡು ಟೈಮ್ ಇಜ್ಜಿ ಬಂದು ಇರಲಿಲ್ಲ ಇಜ್ಜಿ ಮಾತಾಡಲ್ಲ ಟೈಮ್ ಉಂಡು ನಮ್ಮ ಟೈಮ್ ಮ್ಯಾನೇಜ್ಮೆಂಟ್ ಮಲ್ಪರ ಒಂದಿಜ್ಜಿ. ಓಕೆ the simplicity is we are not managing our time properly. Okay. Nange manage time properly thikkana everything will happen in the own speed. Going fast is not wrong. I will never say it's wrong. Okay. But don't lose your basics. Okay. Of putting an effort mehnat malpuna basics budrene balle avu nama 100% enodu nange mehnat malpode apunu incha ಕಾಸ್ fast malpuni mehnat maltad. Correct. In the basic is always you have to efforts. You have to work hard. Then how you will make money fast is after working hard later. Money fast first, then working abuji. Correct. So they are misreading it. Panaga kelav because of social media, they hear, see and people earning money in a very easy way. Correct. And they think that I can also earn easy. Earning money easily is not possible. There might be itanama 140 crores zulla. How many of them earn easy money? What is the percentage? So you are betting on the wrong percent. There won't be a single 1% people who are earning money fast. Correct. But you are betting on it. You are wrong. Correct. That is the analysis you should do. Media do ye janantu yari successful ayin. Correct. I'll say in cricket
Now I'll give you a very good example. Sachin Tendulkar was the only successful cricketer, far better level than anybody else. He only one, no? Now if you send your kid to be a cricketer, then you have to make sure he wants to be a cricketer or he has that intention of being a cricketer. Correct. Not Sachin Tendulkar. But only Sachin Tendulkar. Correct. Then you are betting on a wrong horse. Correct, Correct. You want to make him a better cricketer. You want to make him like a Rahul Dravid. Okay. You want to make him like a Saurav Ganguly. Or you want to make him like Kiran Morel. So he's fine with you. Okay. Then send him. Okay. If you are sending him to make him Sachin Tendulkar, then you will be disappointed. Okay. Correct. That is what I am trying to tell. Correct. So this is what generation is. Everybody is fast. It is not a problem. It is their generation. It will always be fast. Correct. Always work hard, be patient, and get the result. Okay. That's the three things you should never leave. ಓಕೆ ಸೊ ವರ್ಕ್ ಹಾರ್ಡ್ ಆ್ಯಂಡ್ ವರ್ಕ್ ಸ್ಮಾರ್ಟ್ ಪನ್ ನಚ್ಚಿನ ವಿಚಾರ ಇರು ಓವಿನ್ ಚೂಸ್ ಮಲ್ಪದೆ ಬಟ್ ಕೆಲವು ಜನ ಅನ್ಪೇನು ಮಸ್ತ್ ವರ್ಕ್ ಹಾರ್ಡ್ ಮನ್ಪೆ ಬಟ್ ಸ್ಟಿಲ್ ಲಕ್ ಐಪತ್ತೊಂದು ಇಜ್ಜಿ ವರ್ಕ್ ಸ್ಮಾರ್ಟ್ ಆವಡು ಪನ್ ನಚ್ಚಿನ ವಿಚಾರ ಪನ್ಪೇನೆ ಆ್ಯಂಡ್ ನಡುಟು ವರ್ಕ್ ನಚ್ಚಿನ ಲಕ್ ಅದೃಷ್ಟ ಓವಿನ್ ಚೂಸ್ ಮಲ್ಪೋರಿ ವರ್ಕ್ ಹಾರ್ಡ್ Work hard always. Because smart, I don't know what is smart. ಹಾಂ I don't know. I've asked everybody. ಓಕೆ What is smart? ಓಕೆ Please explain what is smart. ಓಕೆ Nobody has. See, if my kid plays a beautiful flute, ಹಾಂ a very smart kid. ಓಕೆ If your kid is playing a very beautiful tabla, a very smart. What is smart? Playing flute is smart, or tabla is smart, or speaking very good English smart, or very good mathematics is smart. We have defined our smartness. It is not smartness. I always say there are 4 pillars in our life. First is manavte, second is samskara, third is vidya, and fourth is arogya. ಕರೆಕ್ಟ್ But these 3 will never trump the first. Manavte butrevalli. No matter how sanskari you are, it can't trump the manavte. You can't insult anybody. ಕರೆಕ್ಟ್ How great vidya you have, you can't insult anybody. ಕರೆಕ್ಟ್ How bodily strong you are, or you look smarter, you can't insult. ಎಸ್ ಫ್ಯಾಕ್ಟ್ So first thing is very important. People, for being smart, they are becoming inhuman. That is wrong. That is what I am saying. Always keep your basics right and do whatever you want. Go fast, slow, up, down. Don't leave your basics. ಓಕೆ Basics is important for life to excel. Because when you fall, you will fall on the basics. ಓಕೆ ಕರೆಕ್ಟ್ Then you can rise again. So basics in our correct Gen Z going fast, I don't mind. You will fall, get up fast and get up, run again. No problem. ಓಕೆ But getting up and running again has to be in your patience. ಎಸ್ 100%. If you lose that, when you fall, you will be scared. That's all it is. ವರ್ಕ್ ಹಾರ್ಡ್ ವೆರಿ ಇಂಪಾರ್ಟೆಂಟ್ Important, very well. ಓಕೆ ಐದು ವರ್ಕ್ ಸ್ಮಾರ್ಟ್ ಪಂಡ್ ನಚ್ಚಿನ ವಿಚಾರ ಕಾನ್ಸೆಪ್ಟ್ ಏಜ್ ವರ್ಕ್ ಹಾರ್ಡ್ Hard, yes. ಎಸ್ ಸರ್ ಬಾರಿ ಪೊರ್ಲದ ಒಂಜಿ ಫ್ಯಾಮಿಲಿ ಫೋಟೋ ಬರೋದುಂಡು ಸರ್ ಆ್ಯಂಡ್ ಬಿಫೋರ್ ದಟ್ ಇನ್ನೊಂಜಿ ಮ್ಯಾರೇಜ್ ಮೇಡಮ್ ನ ಪುದರ್ ಆ್ಯಂಡ್ ಏಪ ಮದಿಮೆ ಐನಿ ಆ್ಯಂಡ್ ಲವ್ ಮ್ಯಾರೇಜ್ ಆರ್ ಅರೇಂಜ್ ಮ್ಯಾರೇಜ್ ತಾದ ಪನ್ಪರ್ Love marriage. ಲವ್ ಮ್ಯಾರೇಜ್ Arrange marriage. ಈ ಡೌಟೆಡ್ ಬನ್ನ ಗೊತ್ತಾ ಲವ್ ಮ್ಯಾರೇಜ್ ಇಂದು ಓಕೆ ಪಕ್ಕ Love marriage attu. Arranged marriage day because ಅರೇಂಜ್ ಕಮ್ ಲವ್ ಮ್ಯಾರೇಜ್ no. ಆರ್ ಇಸ್ ಲವ್ ಕಮ್ ಅರೇಂಜ್ ಮ್ಯಾರೇಜ್ I have never seen her before. ಓ ಅಂದೆ ಓಕೆ 2004. ಓಕೆ We got married in May 23rd. ಓಕೆ ಯಾನ್ಲೆ ನಮಗೆಲ್ಲ ಒಟ್ಟುಗಾಯಿತು ಮೊದಲೇ ಅವು ನಾರ್ಮಲ್ ವೆಡ್ಡಿಂಗ್ girl selected by parents ಓಕೆ as it was before. ಓಕೆ Now it is different. So it was all selected by them. ಓಕೆ So we didn't have a choice anyway. ಅದೇ ಆ time because we respected our father and mother so much. ನಮ್ಮ ಆತ ನಮ್ಮ ಉಂದು ಮಲ್ತೊಂದಿತ್ತ ಆಕಲಿಗೆ ಮರ್ಯಾದೆ ಕೊರೊಂದಿತ್ತ ನಮ್ಮ ಕ್ವಶನ್ ಮಲ್ಪುನ ಮುಂದೆ ಎತ್ತಿಜತೆ ಅದಾಗ ಆಕಲಿಗೆ ಹೂ ಜಾತಕ ಕೂರ್ದು ಬತ್ತಿನ ಪಣ್ಣು ಒಂದು ಜಾತಕ ಕೂರ್ದು ಬಂದು ಎಸ್ ನೋ ಪ್ರಾಬ್ಲಮ್ 2004 we got married and my wife's ಒಡಿದಿನ ಪುದರ್ ನಿಶಿತಾ ಸುವರ್ಣ ಓಕೆ are NMPted Monappa Pujari Ter ಓಕೆ financed ಹಾಂ Arna Magal ಓಕೆ Monappa Pujari and Shobha ಹಾಂ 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 Arnonji Palai Hitesh Pujari Panduller. So for that they are very good family. ಓಕೆ But madme aine 2005 first
Ponnu Magal Aini, and 2007 Ponnu Magal Vamika, and Anumage 2007 Aini Varist. Okay. Reddy Jokulu. Reddy Jokulu. Ancha family, they are studying, she is studying in BSc filmmaking. Okay. And he is studying in Bandra College, Ulle. Okay. And MBA he is doing. Okay. Business administration, Dadana at Ulle. So everything is good till now. Nice. It is doing Panaga in a Popala Dumbu Samatse Malpunaga Amana And the support. 100%. Iregenchondu sir support. 100%. Support ಇಜ್ಜಿಡ 100%. ಸಪೋರ್ಟ್ ಉಂಡು ನಮ್ಮ ಸಪೋರ್ಟ್ ಉಂಡು ಬಂದು ನಮ್ಮ ಈತ್ ಪೂರ ಮಲ್ಪೊಲಿ ಕರೆಕ್ಟ್ ಬೊಕ್ಕ ವೆರಿ ಇಂಪಾರ್ಟೆಂಟ್ ಟು ಹ್ಯಾವ್ ಅ ಬ್ರದರ್ಸ್ ಸಪೋರ್ಟ್ ಕರೆಕ್ಟ್ and their spouses support, and it is that family bonding is very important. Correct. Marriage, it is not about your wife only. It's about the family. Family. So our support pura family da laitande, and we are still a joint family. Okay. We stay in joint family. But this is nama samskara nank nama hiriyere bakka pappa amma gurtina undu. Support unda ija, it is irrelevant now. Correct. Because when you set a target in life, ಸಮಾಜಕ್ಕೆ ನಮ್ಮ ಸೇವೆ ಮಲ್ಪರೆ ಪಿದಾಡ್ನಾಗ ಬ್ಯಾತ ಪೂರ ಬುಡೋಡು ಆಪುಂಡು. ಕರೆಕ್ಟ್. ಪಾರಿವಾರಿಕ ಜೀವನ ಆವಾಡು, ದೋಸ್ತಿಯಲ್ಲಿ ಆವಾಡು, ಓಲಾಡು ಅವು ಪೂರ ಬುಡ್ದು ನಮ್ಮ ಸಮಾಜಕ್ಕೆ 24 hours ಕೊರೋಡೆ ಆಪುಂಡು. ಕರೆಕ್ಟ್. ಬೊಕ್ಕ ಅವು ಏಮ್ ನಮ್ಮ ಪತ್ತೊಂದು ಪೋಪಿನಿ. ಕರೆಕ್ಟ್. ಆ ಟೈಮ್ ಇಲ್ಲಡು ಮೇಡಮ್ ಅದು ಪಡ ಹತ್ರ ಜೋಕುಲು ಅದು ಪಡ ಪಪ್ಪ ಟೈಮ್ ಕೊರೊಂದಿಜ್ಜಾರು ಪರ್ಮನಂಚಿನ ವಿಚಾರ ಟೈಮ್ ತಿಕ್ಕೊಂದಿಜ್ಜಿ ಫ್ಯಾಮಿಲಿ ದಾಲ it was ink ancha dala very few times pandupper, but because yanla away sandarbod potinai. Correct. ಹಿರಿಯದಲ್ಲ ಫೀಲ್ ಆತನ ಲೈಕ್ ಪಪ್ಪ ಮಾತ ಕೊಡಿಡ್ಲ ಬೇಲೆ ಮಂತೊಂತೇರು ವರ್ಕ್ ಮಲ್ತೊಂತೇರು ಮಸ್ತ್ ಸ್ಟ್ರಗಲ್ ಮಂತೇರು. That is what I am saying. And here only illa fact. My father and mother both are tirpotere. Inkul as a family, 4 brother, mother, father, we never went for a holiday. We never went for a holiday. Udupi poyar, Bangalore poyar, Singapore, not even a single day. Oh. That was the commitment of my father to nama samaju. So that same commitment I am taking. I have gone with my family. That's a different case. Before coming to this samaj sevadu handum podutte. I have gone with my bodidi not pota jokul not pota, but now it is because it can the question aku pan pere. I understand if they say also I can't do anything about it. ಅಕಲೆಗ್ಲ ಇಂಕ್ ಅರ್ಥ ಆತಿ ಜಾದಾಗ ಯಾನ ಪನ್ನೊಂದಿತ್ತಾರೆ ಇಂಗ್ಲೆ ಓಲೋ ಕೊಂಡು ಪೂಜೆ ಅಂಚ ಇಂಚಂದ್ ಪನ್ನೊಂತಾರೆ ಇರ್ಲ ಅವ ಮನಸ್ಸಿಡಿ ಪನ್ನೊಂದು ಪನ್ರೆ ಅಪ್ಜಿ ಮನಸ್ಸಿಡೇನು ಬಟ್ ಇತ್ತೆ ಇಂಕ್ ಗೊತ್ತಾಗ್ಬಿಡು ಅಕಲೆಗ್ಲ ಉಪ್ಪು ಮನಸ್ಸಿಡು ಬಟ್ ಅಕಲೆಗ್ಲ ಅರ್ಥ ಒಂದು ಸರ್ಟನ್ ಪೀರಿಯಡ್ ಆಫ್ ಟೈಮ್ ಇಡು ಕಿ ಪಪ್ಪ ದಾಯಿಗೆ ಪೋತುಜೇರು ದಾಯಿಗೆ ಇತ್ತ ಕೊಂಡು ಪೂಜೇರು ಅವು ಉಪ್ಪು ಉಂಡದೆ. ಆ್ಯಂಡ್ ಲಿಟಲ್ ಥಿಂಗ್ಸ್ ನಂಗೆ ಇತ್ತ ಮ್ಯಾಟರ್ ಮಲ್ತಂಡ we can't achieve the bigger goal. Correct. Isn't it ನಮ್ಮ goal ಬಿಡ್ದು ಅಂದಪ್ಪ you have to choose between two. ನಂಗೆ ಬ್ಯಾಲೆನ್ಸ್ ಮಲ್ಪರೆ ಆಪುಜಿ ಲೈಕ್ ಪಾಲಿಟಿಕ್ಸ್ ಉಪ್ಪುಂಡತೆ ಪಾಲಿಟಿಕ್ಸ್ ಆಗಲೇ ಬ್ಯಾಲೆನ್ಸ್ ಮಲ್ಪರೆ ಆಪುಜಿ ಸೇಮ್ ಬಿಕಾಸ್ ಸಮಾಜ ಸೇವಕ್ ಜತ್ತಿ ಬಕ್ಕ ನಮ್ಮ ಸಮಾಜಕ್ಕೂ ಟೈಮ್ ಕೊರಡೆ ಆಪುಂಡು ಮಾತ ಪೂರ ಬಿಡ್ದು. ಬಟ್ ಸ್ಟಿಲ್ ಸರ್ ಪರ್ಸನಲ್ ಲೈಫ್ ಅನ್ಪುನಂಚಿ ಕಿಲ್ ಆಪುಂಡು ಒಂದು ಪರ್ಮನಂಚಿನ ಮೈಂಡ್ ಸೆಟ್ ವರ್ಕ್ ಪುಜೆ how you take it, that is what I am saying. Patience and irna ಉದ್ದೇಶ ಕರೆಕ್ಟ್ ಉಪ್ಪಡಿ ಏನು ದುಂಬಲ ಬಂಡೆ ಉದ್ದೇಶ ಡೀರ್ ಕರೆಕ್ಟ್ ಇತ್ತಿಂದ ಈ ಸಮಾಜ ಸೇವಾ ದಾಯ ಮಲ್ಪುನು. ಕರೆಕ್ಟ್. ಇರೇ ಪರ್ಸನಾಲಿಟಿ ಪ್ರಾಬ್ಲಮ್ ಎದ ಬರ್ಪುನ್ ಗೊತ್ತಿದೆ
ಇನ್ನ ಉದ್ದೇಶ ಮಿನಿ ಸರಿ ನಾನು ಸಮಾಜ ಸೇವೆ ಮಾಡ್ತೀನಿ ಇನ್ನ ಫೋಟೋ ಬರ್ಪುಂಡು ಇನ್ನ ಟಿ ವಿ ಉಂಡು ಬರ್ತೀನ ಇರಿಗೆ ಅವು ಪರ್ಸನಲ್ ಇರಿಗೆ ತಾಗುಂಡು ಕರೆಕ್ಟ್ ಬಟ್ ಹಿಂಗೆ ಸಮಾಜ ಗೆಡ್ಡೆ ಮಲ್ಪರೆ ಉಂಡು ಸಮಾಜಡು ಈ ಜನ ಪಾಪದಕುಲು ಉಳ್ಳೇರು ಅಕಲಿಗೆ ಉಂದಾವಡು ಹಿಂಗೆ ಮಲ್ಪೋಡು ಶಾಲೆ ಮಲ್ಪೋಡು ನಮ್ಮ ಒಂದು ಹಾಸ್ಪಿಟಲ್ ಮಲ್ಪೋಡು ಒಂದು ಆತಿಗೆ ಆಗಿ ಬಾಗಿ ನಂಗೆ ಮೆಹನತ್ ಮಲ್ಪೋಡು ಹಾಕೊಂಡಂದು ಆ ಉದ್ದೇಶ ಪೋಂಡ ಒಂದು ನಂಗೆ ಮನಸ್ಸಿಡು ಬರ್ಪುಜಿ ಕರೆಕ್ಟ್ ಕರೆಕ್ಟ್ ಪನೊಂದು ಉಪ್ಪೇರಿ ಬಟ್ ನಂಗೆ ಮನಸ್ಸಿಡು ಅವು ಬರ್ಪುಜಿ ಪಂಡಾಗ ನಮ್ಮ ಉದ್ದೇಶ ಇಸ್ ಮಲ್ಲಣ್ಣು ಯು ಹ್ಯಾವ್ ಟು ಸ್ಯಾಕ್ರಿಫೈಸ್ ಸ್ಮಾಲ್ ಥಿಂಗ್ಸ್ ಟು ಅಚೀವ್ ಸಮಥಿಂಗ್ ಬಿಗ್ ಕರೆಕ್ಟ್ ಏನು ಪೂರೇ ಕ್ಲಾಸ್ ಸಮಾಧಾನ ಮಲ್ತದ ಪೋಂಡ ಏನು ಓಲ್ಲ ಬೋಯ್ ಸತ್ಯ ನಿಜ ಚೂರಂಡ ಸ್ಯಾಕ್ರಿಫೈಸ್ ನಮ್ಮ ಮಲ್ಪೋಡೆ ಹಾಪುಂಡು ಅವು ಏನ ಪಪ್ಪನ ಏನು ತೂತಿನ ನಿನ್ನ ಅಮ್ಮನ ತೂತಿನ ಏನು ಅದೇ ಓಲ್ಲ ಪೋತಿಜರ್ ಪಾಪ ಬಟ್ ಆರ್ ಒಂಜಿ ದಿನಾಲ ಒಂಜಿ ಕಂಪ್ಲೇಂಟ್ ಮಲ್ಪಂದೆ ಅರೆ ಈ ಜನ ದಾನಿ ಬರ್ಪಿನಿ ಜಾನ ಏತ್ ಮಲ್ಪೋಡು ಒಂಜಿ ದಿನ ಬಂತಿದ್ದೆ ಆರ್ನ ಅರೆಗೆ ಈತ ಅಭ್ಯಾಸ ಆತಂಡು ಪಪ್ಪ ತೀರು ಬಕ್ಕ ಊರ್ದ ಇಲ್ಲಡೆ ಏರ್ಲ ಬರೋದಿತ್ತಿದ್ದಾರೆ ಆಡಿಗೆ ಆತೆ ಮಲ್ಪುಂಡು ಓಹೋ ಹೋ ಹೋ ಓಕೆ ಓಕೆ ಪುನಃ ಅರೆ ಕಮ್ಮಿ ಮಲ್ಪರೆ ಗೊತ್ತೇಜಿ ದಟ್ ವಾಸ್ ದ ಪ್ರಾಬ್ಲಮ್ ಸೊ ಯಾನ್ ಪನ್ನುತ್ತೆ ಬೊಡ್ಚಿ ಈರ್ ಮಲ್ಪೊಡ್ಚಿ ಆ ಬೇರೆದಾರೆ ಪನ್ಲೆ ಅವಾ ಪುಜಿ ಯಾನೆ ಮಲ್ಪೊಡು ನಮ್ಮಡೆ ಈ ಈತ್ ನುಪ್ಪು ಪೂರ ಮಲ್ತಿದ್ದು ಏರೆಗ್ ಪುನಃ ಅರೆಗೆ ಇಲ್ಲಿ ಕಮ್ಮಿ ಮಲ್ಪನ ಅಭ್ಯಾಸ ಬಟ್ ಆ ಕಂಪ್ಲೇಂಟ್ ಮಲ್ತಿದ್ದೆ See, that support is very important. ಕರೆಕ್ಟ್ ಕರೆಕ್ಟ್ ಇರ್ನ ಜೋಕುಲ್ದಲ್ಲ ಪಂತಿಜರ್ ಬನ್ನಾಗ ಪಪ್ಪ ಎಂಕ್ಲೆಗೆ ಟೈಮ್ ಬೋರ್ಡು ಎಂಕ್ಲೆಗೆ ಒಂದು ಬೋರ್ಡು ಪಂದವು ಇತ್ತ ಈರಿ ಇತ್ತ ಸಮಾಜ ಸೇವೆ ಮಾಡ್ತಾರೆ ಇತ್ತ ಈರು ಬಿಸಿ ಎನ್ನ ಜೋಕುಲ ಜಂಜಿ ಅತೆ ಅಂಚನೆ ಜಂಜಿಗೆ ಸಿ ಇತ್ತದ ದುಮ್ಮುದ ಟೈಮ್ ಬೋರ್ಡು ನಮ್ಮ ಪಪ್ಪ ಇಲ್ಲ ಬನ್ನಾಗ ಇಂಕುಲ್ ಬಲ್ತೊಂದಿತ್ತ ಉಲಾಯ್ ಇತ್ತದ ಟೈಮದ ಜೋಕುಲ್ ಅಂಚತ್ ಅಕಲೆ ಅಗತ್ಯ ಪುನಃ ಪಪ್ಪನ ಗುರ್ತಾಪುಂಡು ಅಗತ್ಯ ಇಚ್ಚಿಡ ಅಕುಲ್ ಅಕಲ್ನ ಮಲ್ತೊಂದು ಬಪ್ಪೇರ್ ನಥಿಂಗ್ ರಾಂಗ್ ಇನ್ ಇಟ್ ಐ ಡೋಂಟ್ ಥಿಂಕ್ ಇಟ್ ಈಸ್ ಸಮಥಿಂಗ್ ಎನಿಥಿಂಗ್ ರಾಂಗ್ ಇನ್ ಇಟ್ ಬಟ್ interacting with your father will always give you knowledge. That is, they are not getting. Correct. But they are getting their knowledge somewhere else. So that's okay. No problem. ಓಕೆ ರೈಟ್ ಇತ ಇರ್ನ ಸರ್ ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲ್ ಐತ ಅಧ್ಯಕ್ಷರಾದುಲ್ಲಾರು ಸೊ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಸಂಘಟನೆ ಅವಿನ ಸಂಘಟನಾತ್ಮಕವಾದ ಬಲ ಮನ್ಪಡ ಬಾರಿ ಮಲ್ಲ ಮಟ್ಟದ ಶಕ್ತಿಲ ಬೋರ್ಡ್ ಐಕ್ ಅವು ಉಂಡಿರ್ಡ ಸೊ ಎಂಚ ವರ್ಕ್ ಆವೊಂದುಂಡು ಸರ್ ಎಂಚ ವರ್ಕೌಟ್ ಆವೊಂದುಂಡು ದಾದ ಚೇಂಜಸ್ ಮಲ್ಪಡ ಅದು ದಾಲ ಪ್ರಾಬ್ಲಮ್ ಉಂಡು ಪಂದ್ ಪನ್ಪರ ದಾದ ಪನ್ಪರ ಪ್ರಾಬ್ಲಮ್ ಪಂದಾಲಜಿ ಇತ ವಾ ಸಂಸ್ಥೆಗಳ ನಂಗೆ ಬುಲೆಯೋಡಾಂಡ ಐಕ್ ಜನತ ಸಪೋರ್ಟ್ ಬೋಡು ಜನಸಂಖ್ಯೆ ಬೋಡು ಅವು ಜನಸಂಖ್ಯೆ ಇಂಚ ಬೋಡು ನಾನು ಫೋನ್ ಮಲ್ದೆತ್ತಿನ ಜನಸಂಖ್ಯೆ ಬರ್ಪು ಯಾನ್ ಎರಡ ಇಂಟರಾಕ್ಟಿವ್ ಆವಡು ಆನ್ ರೆಗ್ಯುಲರ್ ಬೇಸಿಸ್ ಡೈಲಿ ಪನ್ಪುಜಿ ಯಾನ್ ರೆಗ್ಯುಲರ್ ಬೇಸಿಸ್ ಕೆಲವು ಸಂಘಗಳು ಟೋಟಲ್ 317 ಉಲ್ಲ ಇಂಕುಲ್ ಸಂಘ ಓಕೆ ಬಟ್ 317 ಓಕೆ ಸೊ 317 ನಮ್ಮ ಮೂಲ ರಾಷ್ಟ್ರೀಯ ಬಿಲ್ಲ ಮಹಾಮಂಡಲ್ ಮುಲ್ಕಿಡ್ ಕುಲೊಂದಿ 317 ಕನೆಕ್ಟ್ ಮಲ್ಪರೆ ಪೋಂಡ ಒಂಜಿ ವರ್ಷ ಪೋಂಡು ಅದೇ 317 ಎವ್ರಿ ಡೇ ಒಂಜಿ ಜನ ಎವ್ರಿ ಡೇ 2 ಜನ ಪಂಡಲ ಅರ್ಧ ವರ್ಷ ಪೋಂಡು ಸೊ ದಾದಾಪುಡು ನಮ್ಮ ಹೈ ಕಾನ್ಸಂಟ್ರೇಷನ್ ಮಲ್ಪಡು ಪವರ್ ಡಿಸ್ಟ್ರಿಬ್ಯೂಷನ್ ಯು ಹ್ಯಾವ್ ಟು ಲೆಟ್ ಗೋ ದ ಪವರ್ ಟು ಗೇನ್ ಪವರ್ ಸೊ ವಿ ಆರ್ ನಮ್ಮ ಒಂಜಿ ಅವ್ಲು ಸಮಿತಿ ಮಲ್ತದು ಅಕಲೆಗ್ ಎವ್ರಿ ವೀಕ್ಲಿ ಇಂಟರಾಕ್ಷನ್ ದೀದ್ ದಾದಾಪುಂಡು 317 ಜನತ ಒಂಜಿ ಫಾರ್ ಎಕ್ಸಾಂಪಲ್ ಒಂಜಿ ಸಂಘದ ಒಂಜಿ ಪ್ರಾಬ್ಲಮ್ 317 ಅಂಡ್ ಕರೆಕ್ಟ್ 317 ಪ್ರಾಬ್ಲಮ್ ಸಾಲ್ವ್ ಮಲ್ಪರೆ ಸಾಧ್ಯ ಉಂಡೆ ವರನ ಆಪುಜಿ ಎನಡ ಆಪುಜಿ ಐಕ್ ಕೆಲವು ಜನ ಒಟ್ಟುಗಾದ ನಮ್ಮ ಮಲ್ಪೊಲಿ ಅವಿತ ಎಂಕಲ್ನ ಒಂಜಿ ವಿಚಾರ ಚಾಲುಂಡು ಕಿ ಒಂಜಿ ಎಲೆಯಲ್ಲಿ ಒಂಜಿ ಒಂಜಿ ಜನಕ್ಕೆ 7 ಎಣ್ಮ ಸಂಘ ಕೊರ್ದು ಅವಳೊಂಜಿ ಝೋನಲ್ ರೀಜನಲ್ ಹೆಡ್ ಮಲ್ತದು he look after that 7 correct agala ಆರ್ಡ ಮಿನಿ ಆಜಿಡ ನಂಗೆ ಬಂದು ಕನ್ಲಿ ಸಮಾಧಾನ ಮಿನಿ ಆಜಿಡ ಪ್ರಾಬ್ಲಮ್ ದ ಸೊ ಅವು ಇದೆ ಅವು ವರ್ಕಿಂಗ್ ಚಾಲು ಉಂಡಿಂಕಲ್ಲ ಓಕೆ ಒಂದು 2-3 ತಿಂಗಳು ಆಪುಂಡು ಸೊ ಆ ಮಹಾಮಂಡಲದ ಉದ್ದೇಶ ಸಮಾಜ ಗೆಡ್ಡೆ ಮಲ್ಪನ ಉಂಡೆ ಬಟ್ ಇತ್ತದ ಪೊಸಿಷನ್ ನಮ್ಮ ಸಮಾಜ ಗೆಡ್ಡೆ ಮಲ್ಪನ ಚಾನ್ಸ್ ಇಜ್ಜಿ ಅವು ಗ್ರೌಂಡ್ ನಮ್ಮ ವರ್ಕ್ ಮಲ್ತದ ಮಿತ್ತು ಬರೋಡು ಬಂದು ಇಂಕೆಲ್ಲ ಒಂಜಿ ಉದ್ದೇಶ ಉಂಡು ಕನೆಕ್ಟ್ ಟು ಪೀಪಲ್ ಓಕೆ ಸೊ ಇಂಕು ಲೈಟ್ ವರ್ಕ್ ಮಲ್ತೊಂದುಲ್ಲ ಓಕೆ ಸೊ ಸಂಪರ್ಕ ಜನಕುಲ್ಡ ಇತ್ತನ ಮಾತ್ರನೇ ಸಂಘದ ಅಭಿವೃದ್ಧಿ ಆಯ್ತು ಪವರ್ ಬರ್ಪುಣಿ ಅಂತ ದುಂಬುಲ ಬಂತೆ ನಮ್ಮ ಒಟ್ಟಾಪಿನ ಬಂದಾಗ ಜನಕುಲ್ ಒಟ್ಟಾಂಡ ಕರೆಕ್ಟ್ ಸಂಘೋಲ್ ಒಟ್ಟಾಂಡ ಅವು ಸಂಘಗೂ ಪವರ್ ಜಾಸ್ತಿ ಬರ್ಪುಂಡು ಫ್ಯಾಕ್ಟ್
ಗವರ್ಮೆಂಟ್ಲ ಕೇಂದ್ರ ಅಧಿಕಾರಿನಕುಲ್ಲ ಕೇನ್ವೇರು ಬೊಕ ನಾ ಲೋಕಲ್ಲ ಕೇನ್ವೇರು ಕರೆಕ್ಟ್ ನಮ್ಮ ಊಲ ಸಮಸ್ಯೆಗೆ ಪರಿಹಾರ ಅವರಿತ್ತಲ ನಾನು ಒಂಜಿ ಪವರ್ ಉಪ್ಪೋಡು ಪೊಲಿಟಿಕಲ್ ಬೇತೆ ಸಮಾಜದ ಪವರ್ ಉಪ್ಪುನಾಗ ಸಮಾಜಕ್ಕೆ ಒಂದೇ ಪವರ್ ಜನಕ್ಕುಲ್ಲ ಈ ಸಮಾಜದ ಪಿರಿಯಡ್ ಈಚ್ ಜನ ಉಳ್ಳೇರು ಪಂಡು ಗೊತ್ತಾಂಡ ಐಕ್ ಪವರ್ ಕರೆಕ್ಟ್ ಕರೆಕ್ಟ್ ಬೇತೆ ಊಲ ಪವರ್ ಇಜ್ಜಿ ಕರೆಕ್ಟ್ ಅಂತಪ್ಪ ಈರ 300 ಕೊಟ್ಟಿದ್ದ ಜನ ಬದ್ದು ಕುಲ್ಲಂಡ ಐಕ್ ಪವರ್ ಇಜ್ಜಿ ಪವರ್ ಇಪ್ಪುನಿ ಎನ್ನಡ 4,000 ಜನ ಇತ್ತ ಮಾತ್ರ ಈ 50,000 ಜನ ಇತ್ತ ಮಾತ್ರ ಜನ ಇತ್ತ ಮಾತ್ರ ಪವರ್ ಅವು ಪವರ್ ಎಂಚ ಕನ್ಪಿನಿ ಜನಕ್ಕುಳ್ಳ ಸಂಪರ್ಕದಿದ್ದು ಜನಕ್ಕುಲು ಬರ್ಪಿ ಲೆಕ್ಕ ಅವಡು ಬಂದು ನಮ್ಮ ಮಲ್ಪೋಡು ಅವು ಅವಕಾಶ ಮಲ್ಪೋಡು ಆಗಲಿ ಬರ್ಪಿ ಲೆಕ್ಕ ಅವು ಅವಕಾಶ ಎಂಚ ಮಲ್ಪುನಂದು ಇಂಕಲೊಂಜಿ ತೀರ್ಮಾನ ಮಲ್ದದು ಇಂಕಲ್ ಮೀಟಿಂಗ್ ಆವೊಂದುಂಡು ಅವು ಇಂಚ ಜನಕ್ಕುಲೆಗೆ ನಮ್ಮ ಮುಟ್ಟೋ ಕನ್ಪಿನಿ ಇಂಕಲ್ ಆವೊಂದುಂಡು 2-3 ತಿಂಗಳು ಆವು ಸೂರ್ಯಕಾಂತ್ ಸರ್ ಇರಾಗಿದ ಪಾಲಿಟಿಕ್ಸ್ ರಾಜಕೀಯ ಇಂಟ್ರೆಸ್ಟ್ ಇಜ್ಜಿ ರಾಜಕೀಯ ಇಜ್ಜಿ ದಾಯ್ ರಾಜಕೀಯ ಪಾಲಿಟಿಕ್ಸ್ ಎನ್ನ ಪ್ರಕಾರ ಇರೇಗ ರಾಜನೀತಿ ಮಲ್ಪೊಡೆ ದೇವಣ ಪಪ್ಪ ಇರೇಗ ಪಪ್ಪಗ ಇತ್ತಿನ ಪಾಪ್ಯುಲಾರಿಟಿ ತೂನಾಗ ಆತ ಮಲ್ಲ ಮಟ್ಟಿದ ಪಾಪ್ಯುಲಾರಿಟಿ ಇತ್ತಿನ ಆರೊಂಜಿ ಪಾಲಿಟಿಕ್ಸ್ ಅತರ ಪೊಲಿಟಿಷಿಯನ್ ಅತ್ತ ಬಟ್ ಸ್ಟಿಲ್ ಅರೆಗ್ ಸೇರುವಂತಿನ ಜನ ನಾಟ್ ಓನ್ಲಿ ಕುಡ್ಲ ನಮ್ಮ ಮುಂಬೈ ಇಡ್ಲ ರಾಶಿ ಜನ ಸೇರುವಂತೇರು ದೇವಣ ಆತ ಕ್ರೇಜ್ ಇತ್ತಂದು ಆತ ಪುದರ್ ಮಲ್ದೇರು ಸೊ ಆರಂತೂ ರಾಜಕೀಯ ಪೋಯ್ಜಿರ ನನ್ನ ಮಗೆ ಆ ಪುದರ್ ಬೇಸ್ಡ್ ತಲ ಪೋಪೇರ ದ ಇಂಟ್ರೆಸ್ಟ್ ಇಜ್ಜ ಇಜ್ಜಿ ಯಾಂಕ್ ಆರ್ನಾನೆ ತಾಜಿ ಬಿಕಾಸ್ ಪಾಲಿಟಿಕ್ಸ್ ಆವಾಡು ಸಮಾಜ ಸೇವೆ ಆಬುಡು ಹಂಗೆ ಸೇವೆ ಪಬ್ಲಿಕ್ ನಾನೇ ಮಲ್ಪೋಡು ಇಂಕೊಂಜಿ ಪೊಸಿಷನ್ ಬೋರ್ಡು ಸೇವೆ ಮಲ್ಪರೆ ಬಂದು ಆಲೆಜ್ಜಿ ಆರ್ ಹಿಂಗ್ ಯಾನ್ ಅವೇ ಬನ್ನಿ 1991 ಅಫಿಷಿಯಲಿ ಬತ್ತೇರು ಸಮಾಜ ಸೇವೆ ಬಟ್ ಐಟ್ ದುಮ್ಮೆ ಆರು ಮಲ್ತೊಂದು ಇತ್ತೇರು ವಿದೌಟ್ ದ ಪೊಸಿಷನ್ ಈರ್ನ ಮನಸ್ಸಿಡಿ ಇರೆಗೆ ಸೇವೆ ಮಲ್ಪರೆತ್ತಿನ ಇರೆಗೆ ಪಾಲಿಟಿಕ್ಸ್ ಪೊಸಿಷನ್ ಇಟ್ ಈಸ್ ಆಲ್ ಅಬೌಟ್ ಪೊಸಿಷನ್ ಸೊ ಐ ಡೋಂಟ್ ವಾಂಟ್ ದ ಪೊಸಿಷನ್ ಟು ಡೂ ಸಮಥಿಂಗ್ ಗುಡ್ ಐ ಡೂ ಎನಿವೇಸ್ ಸೊ ವೈ ಟು ಎಂಟರ್ ಪಾಲಿಟಿಕ್ಸ್ ಯಾನ್ ಬಂದ್ಪಿನಿ ಯಾನ್ಗೆ ಒಂಜಿ ಮನಸ್ಸುಂಡು ದೇವರಿಂಗೆ ಏತ್ ಕೊರ್ಪೇರ ಹಿಂಗೆ ಏನು ಸಮಾಜಕ್ಕೆ ಪಾಡುವೆ ಏತ್ ಕೊರ್ಪೇರ ಆತೆ ಪಾಡೋಲಿ ನಮ್ಮ ಬೇತ ಜಾಸ್ತಿ ಪಾಡ್ರೆ ಆಪುಜಿ ಎಂಕ್ ಗೌರ್ಮೆಂಟ್ ಇಡುತ್ತೀರಿ ಗೌರ್ಮೆಂಟ್ ದ ಕಾಸ್ಟ್ ಖರ್ಚು ಮಾಡ್ತಾನೆ ಪಬ್ಲಿಕ್ ದ ಕಾಸ್ಟ್ ಖರ್ಚು ಮಾಡ್ತಾನೆ ಒಂದು ಎನ್ನ ಖರ್ಚು ಮಾಡ್ಬೋದು ಹಿಂಗಿದಲ್ಲ ಉಂದಿಜ್ಜಿ ಪಬ್ಲಿಕ್ ಎತ್ತೊಂದು ಮಲ್ಪುನ ವಿಷಯ ಆಗ್ತುಂದು ನಮ್ಮ ಸಮಾಜಕ್ಕೆ ಸೇವೆ ಮಲ್ಪರೆ ನಮ್ಮ ಪಿದಾಡಿ ಆಡ ನಂಗೆ ಸೀಟದ ಅಗತ್ಯ ಇಜ್ಜಿ ನಮ್ಮ ಇಂಚೆಲ್ಲ ಸೇವೆ ಮಲ್ಪೋಡು ಸೀಟಿದ ಆಸೆ ಇತ್ತಿದ್ದು ಸೇವೆ ಮಲ್ಪರೆ ಪುಂಡ ಅವು ಕರೆಕ್ಟ್ ಆಗ್ತಿ ಎನ್ನ ವಿಚಾರ ಅವು ಸೀಟ್ಗೆ ಆಸೆ ದಿಯರ ಬಲ್ಲಿ ಪಬ್ಲಿಕ್ ಇರೇ ಲಕ್ಕದ ಇರೆಗೆ ದೆರ್ತದು ಸೀಟಿಡ್ ಕುಲ್ಲೆ ಆಡ ಪಪ್ಪ ಕುಲ್ಲೆ ಆಯ್ರು ಅವು ಬೇತೆ ವಿಷಯ ಬಟ್ ಯಾನು ಗುಲ್ಲಿ ಬಕ್ಕನೆ ಸಮಾಜ ಸೇವೆ ಮಲ್ಪೆ ಬಂದದು ಯಾನ್ ಮಲ್ಪರೆ ಬಲ್ಲಿ ನಮ್ಮ ಸಮಾಜ ಸೇವೆ ನಮ್ಮ ಏತ್ ಆಪುಂಡು ಸ್ವಂತ ಆ್ಯಸ್ ಅ ಪರ್ಸನಾಲಿಟಿ ಮಲ್ಪೋಡು ಐಕ್ ಪಾಲಿಟಿಕ್ಸ್ ಅಗತ್ಯ ಇಜ್ಜಿ ಪಾಲಿಟಿಕ್ಸ್ ಇಟ್ಸ್ ನಾಟ್ ಮೈ ಕಪ್ ಆಫ್ ಟೀ ಫಸ್ಟ್ ಆಫ್ ಆಲ್ ಐ ಆಮ್ ಬೆಟರ್ ಇನ್ ದಿಸ್ ಪಾಲಿಟಿಕ್ಸ್ ಇಂಟ್ರೆಸ್ಟ್ ಇಜ್ಜಿ ಓಕೆ ಆಯ್ತೊಟ್ಟಿಗೆ ಒಂಜಿ ಇರ್ನ ಸ್ಕೂಲ್ ಡೇದ ಫೋಟೋ ಬರೋದುಂಡು ಅಲ್ಪ ಈರಿ ಏರಿಂದ ಎಂಕ್ಲೆ ಗೊತ್ತಾ ಒಂದು ಇಜ್ಜಿ ಸರ್ ಯಾನ್ ಫಸ್ಟ್ ರೋ ತಿರ್ತಿಡ್ದು ಸೆಕೆಂಡ್ ಈರ ಸಪ್ರದಾರ್ ಓಕೆ ಒಂದು ಏಪಗದ ಸರ್ ಏಪದ ಫೋಟೋ ಒಂದು ಓ ಸ್ಕೂಲ್ ಒಂದು ಸಂಜೀವನ್ ವಿದ್ಯಾಲಯ ಓಕೆ ಒಂದು 84-85 ದಾ ಓಕೆ ಓಕೆ ಅಪ್ಪಗ ಏತ್ನ ಕ್ಲಾಸ್ ಇತ್ತರ ಅಪ್ಪಗ 84-85 ಫಿಫ್ತ್ ಸಿಕ್ಸ್ತ್ ಇತ್ತೆ ನಾನು ಕರೆಕ್ಟಿಂಗ್ ನೆನಪಿಜ್ಜಿ ಈತ ಸರ್ ಅಲ್ಪ ಇತ್ತಿನಂಚಿನ ನಮ್ಮ ಸೂರ್ಯಕಾಂತ್ ಸುವರ್ಣರ್ ಅಂಡ್ ಇತ್ತೆ ಇಂಚ ಉಲ್ಲಾರ್ ಸೊ 5 ವರ್ಷ ಆಂಡಿತ್ತೆ ಸೊ ಪಿರ ತಿರ್ಗದ ತೂನಾಗ ದಾದಾಪುರ ತೀಯರ ತಿಕ್ಕೊಂಡು ಒಂಜಿ ಸೋಲು ಬೊಕೊಂಜಿ ಗೆಲುವು ಪುರ ಪಣ್ಣಾಗ ದಾದ ಮಿಕ್ಸ್ಚರ್ ಆಫ್ ಇರ ತೀಯರ ತಿಕ್ಕೊಂಡು ಸರ್ ಯಾನ್ ಸೋಲು ಬಂದು ಪನ್ಪುಜಿ ಬಿಕಾಸ್ ಯಾನ್ ಓ ಲೈಫ್ ಹುಡುಕ್ ಕಲ್ದೆ ಮಿಸ್ಟೇಕ್ಸ್ ಕೆಲವಾದ ಫೇಲಿಯರ್ ಕೆಲವಾದ ಬಟ್ ಅವು ಫೇಲಿಯರ್ ನಮ್ಮ ಕಲ್ಪೋಡು ಬಂದಂಜಿ ನಂಗೆ ಜೀವನ ಕಲ್ಪರ ತಿಕ್ಕಡು ಯಾನ್ ಇತ್ತೆ ವೆನ್ ಐ ಲುಕ್ ಬ್ಯಾಕ್ ಇನ್ ದ ಲೈಫ್ ಸೊ ಐ ಹ್ಯಾವ್ ಮೆನಿ ಅಪರ್ಚುನಿಟೀಸ್ ಐ ಲಾಸ್ಟ್ ಬಟ್ ಐ ಆಮ್ ಲರ್ನಿಂಗ್ ದಟ್ ವೆನ್ ಎವರ್ ಅಪರ್ಚುನಿಟಿ ಬಂದಾಗ ನಿಕುಲು ನಮ್ಮ ಆಪುಜಿ ಪಂಡ್ರಬಲ್ಲಿ ಓಕೆ ನಮ್ಮ ಥಾಟ್ ಪ್ರೊಸೆಸ್ ಉಪ್ಪೋಡು ದಾಯಿಗೆ ಆಪುಜಿ ಬಿಕಾಸ್ ಏನಡ ಬ್ಯಾಕ್ ಒಂಜಿ ಅಪರ್ಚುನಿಟಿ ಒಂದು ಬಂದು ಬಂದ್ಬೋಡು ಇತ್ತೆ ಜನಗಳಿಗೆ ದಿಸ್ ಜನ್ರೇಷನ್ ದುಂಬುದ ಕಾಲೋಡು ಇಂಕಲ್ನ ಟೈಮುಡು ವಾ ಬೇಲೆ ಬತ್ತಿನಲ್ಲ ದೆತೊಂದಿತ್ತೇರು ಗ್ರಾಜುಯೇಷನ್ ಆಯ್ಬಕ್ಕ ಇಂಕ ಅವೇ ಬೋರ್ಡು ಒಂದೇ ಬೋರ್ಡು ಬಂದಿತ್ತಿಜ್ಜಿ ಇತ್ತೆ ಚಾಯ್ಸ್ ಮಲ್ತೊಂದುಲ್ಲೆ ಚಾಯ್ಸ್ ಮಲ್ತು ಈ ಟೈಮ್ ಮುಟ್ಟ ಬತ್ತೇರು
ಇತ್ತಾಗಲೇ ತಿಕ್ಕೊಂದಿಂಚಿ. ಹ್ಮ್ ಹ್ಮ್ ಸೊ ದಟ್ ಈಸ್ ವಾಟ್ ಐ ಥಿಂಕ್. ಅಪರ್ಚುನಿಟಿ ಬಂದಾಗ ಗ್ರ್ಯಾಬ್ ಮಲ್ಪೋಡು. ಹ್ಮ್ If you have a bigger opportunity while that opportunity is coming, then take that bigger opportunity. I don't mind. That bigger opportunity will come. ಹ್ಮ್ Pande nama undu opportunity budre belli. Mm, That is the biggest lesson I have learned in my life. ಓಕೆ Always, and the second thing I learned is never think about yourself only. ಹ್ಮ್ You may you may lose some people, ಓಕೆ but you will gain better human beings. That is what I learned. ಓಕೆ And third thing is, I don't know how many will agree. Always believe in another person. Trust. ಓಕೆ Because people will say they'll break your trust, let them break. ಹ್ಮ್ But your internal quality of trusting people should not go. The moment you start judging it, ಕರೆಕ್ಟ್ you will be a different person. ಕರೆಕ್ಟ್ So what I am is, I'll be that only. What that person is, he'll be that only. ಹ್ಮ್ ಫ್ಯಾಕ್ಟ್ I can't change by thinking my process. ಫ್ಯಾಕ್ಟ್ Am I right? ಕರೆಕ್ಟ್ If I think you are Amitabh Bachchan, you won't be Amitabh. You will be Nitin only. ಎಸ್ Am I right? ಫ್ಯಾಕ್ಟ್ So how can you be a good person if I am going to think more? ಫ್ಯಾಕ್ಟ್ ಕರೆಕ್ಟ್ Simple. How can you be a bad person if I think more? So I'll think what I am generally, and I'll always trust people. Okay. Trust people across. They'll break your trust. Doesn't matter. ಓಕೆ If I am a good person, Nitin is a good person, you think, and he breaks the trust. Nitin is losing a good person, I am losing a bad one. ಎಸ್ Simple as that. ಎಸ್ ಫ್ಯಾಕ್ಟ್ So why to worry? ಓಕೆ That is what the third lesson I have learned in my life. ಹ್ಮ್ And always be in ನಮ್ಮ ಮಾನವತೆಗೆ ಬಿಟ್ರೆ ಬರಲಿ, ಹ್ಮ್ ಈ ಇಂಜಿನಿಯರ್ ಅವಾರ್ಡು, ಪ್ರೈಮ್ ಮಿನಿಸ್ಟರ್ ಅವಾರ್ಡ್, respecting each and every individual, no matter what he is. ಕರೆಕ್ಟ್ You have to respect that, and you have to respect people. There is nothing alternate to that. ಹ್ಮ್ ನಮ್ಮ ಯಾನು ಕಾಸ್ದಾಯ ಬಂದು ಇಲ್ಲೇ ಉಂದು ಮಲ್ಪುನ, ಯಾನು ಎನ್ನ ಬೇಲೆದಾಯ ಲೆಕ್ಕ ಟ್ರೀಟ್ ಮಲ್ಪುನ. Yeah, he is a worker. He is assisting you in something because of the money. ಹ್ಮ್ But he is a human. ಕರೆಕ್ಟ್ So that thing, ನಮ್ಮ ಮನಸ್ಸಿಡ ನಮ್ಮ ಪಾಡಿ ಕೂಡಲೇ your life will be easier. That's what I am trying to tell. ಅದೇ ಸ್ಟಾರ್ಟ್ ಮಲ್ಪುನಾಗ ಹಾರ್ಡ್ ಉಪ್ಪುಂಡು, ಹ್ಮ್ but it will become easier. ಕರೆಕ್ಟ್ ಇರ್ನ ಲೈಫ್ ಫುಡ್ ಇರಾಗ ಮಸ್ತ್ ಬೇಜಾರಾತಿನ ನೀವು ಸಂಗತಿ ಪಣ್ಣಾಗ. That is what I learnt in ನೆನೆಪಿಜ್ಜಿ. ಓಕೆ ನೆನಪಿಚ್ಚಿ ಓಕೆ ಬೇಜಾರ ಏನೋ. See, I learnt that lesson also. ಹಾಂ There is space constraint in your heart. ಹಾಂ I am talking about heart, not brain. ರೈಟ್. So either you can put all good memories, ಹಾಂ ಕರೆಕ್ಟ್. or you can put half good and half bad. What is going to do to you, you know that. ಎಸ್ So I better keep good memories to me. Bad memories, I really don't know. I am not recollecting anything. ಓಕೆ ಓಕೆ ಅಂಚನ ವೆರಿ ಗುಡ್ ಸ್ವೀಟ್ ಮೆಮೊರಿ ಚೀಪದ ಘಟನೆ ಚೀಪದ ಒಂಜಿ ಸಂದರ್ಭ ಓ ಉಂಡು ಸರ್ ದಾದಾ ಅಂದ್ ಇತ್ತಾಗ್ಲ ಎನ್ನುವಾರ. Then the first thing was getting my first solo flight. ಹಾಂ That was a competition. ಹಾಂ Everybody used to get, average was 12 to 13 hours. ಹಾಂ Bakka ireg solo tikkun. 12 to 13 hours was the average. I got it in 6.5. And that day, when Ingottidiji, ಓಕೆ and he was the instructor, Pakistani instructor. Okay. There. So, Imad Ali. ಹಾಂ So he said, generally what happens, instructor will tell you, today I'll give you a solo, be prepared. ಹಾಂ This is how it is. ಓಕೆ But he didn't tell me. He was like, chalo, we'll do a sortie, come. He took me to a sortie, and we went, did a sortie, came back, and chalo, land karo. I landed. Side mein laga gaadi. Generally it is what? You go and park in the, this was the training airfield, so ಓಕೆ he took a permission from the tower. Side he unta hai, I just tin sida. ಹಾಂ Sign padi, solo. That was the happiest moment in my life, because I thought, like everybody was thinking, he won't do it. ಓ ಹೋ ಹೋ ಓಕೆ ಓಕೆ I had an engine. ಹಾಂ So that made me feel very proud.
And what made me more prouder was my father will be proud. My son, so everybody is saying, but he did it. So that feeling was superb when I got the first solo, because that was the first step towards getting my license. And when I got the license, was the most happiest moment I ever. ಓಕೆ Mm. ಒಂದು ಚೀಪದ ಸಂದರ್ಭ ಆತೆ ಸರ್ I says, ಕಹಿ ಪಣ್ಣಗ ಬೇಜಾರದ ಸಂಗತಿ మన ನೀರಿಗೆ ನೆನಪಿಜ್ಜಿ Iji. ಇಜ್ಜಿ ಓಕೆ ಈ ಸಂದರ್ಭ ಇತ್ತ 5 ವರ್ಷ ಅಂಡ್ ಸರ್ ಸೂರ್ಯಕಾಂತ್ ಸುವರ್ಣ ಹ್ಯಾಪಿ ಇನ್ ಲೈಫ್ ಲೀರೆ ಸ್ಯಾಟಿಸ್ಫ್ಯಾಕ್ಷನ್ Always. ಆಲ್ವೇಸ್ ನೋ ಡೌಟ್ ಒಂಚೂರ ಬೇಜಾರ್ ಬಂದಿಜ್ಜಿ Iji. That is what I told in the start. ಹಾ ಇಜ್ಜಿ Stressing, ಹಾ I don't know people know it or no. There is no medicine for stress other than being happy. ಓಕೆ The moment you become happy, then you are not stressed. ಓಕೆ ಬಟ್ ಸ್ಟಿಲ್ ಹೌ ಹ್ಯಾಪಿ Always feel happy about everything. ಬಟ್ ಹೌ This is how you train yourself. ಓಕೆ That is what I'm saying. Past 50 years, what I have learned, Okay. I have put in that all my wisdom today of being happy. ಓಕೆ You are fighting with me. ಹಾ It's not making me angry or tensed. I am just thinking, "Arey, why Nitin is angry? He'll spoil his health. Don't take tension. What happened? Tell me. ಓಕೆ What you want to scream at me? Scream. Don't problem. Okay. But don't be angry. See, this is how I work. ಓಕೆ See, I don't blame people. But what happens is, when I'm explaining things to them, they think I'm blaming them. But it is not that. When I say this is should be not done, we'll do it this way. So they think this what I had done is wrong. No, it is not that. You are human being, you will do wrong. I know that. But where will I come in as a friend to you is, I'll tell you, sir, let's go together and take a different path. This is wrong, no chalta hai. See, wrong, you learn what you did wrong ಕರೆಕ್ಟ್ and then move forward. This is what happens. But when you do something wrong, when you're doing something, ಕರೆಕ್ಟ್ sitting at home you'll do wrong. ನಥಿಂಗ್ Simple, no? So that effort has to be Panaga, he's at least trying. Correct. He failed. ಕರೆಕ್ಟ್ He's trying. ಕರೆಕ್ಟ್ So let him try again. No problem. He'll fail again. ಕರೆಕ್ಟ್ We should appreciate his effort at least. ಕರೆಕ್ಟ್ I will never tell people to appreciate anybody's result. Result is okay. But the process he does should be appreciated each and every time. ಓಕೆ ಓಕೆ Because he is putting his in effort. No matter what. So in life it is always happiness. Be happy. There will be times in our life where we will be sad. But let us overcome with that happiness. ಕರೆಕ್ಟ್ Because I am being, now you are doing the interview, I am happy. ಎಸ್ Okay. Okay. This interview will be success or no, I am not bothered. Correct. I learned many things while you are talking to me. I am giving my answer. I read. Yes. Tule, Recall everything. recovery and refresh and memory. This is what it is, and it is making me happy because I am ಕರೆಕ್ಟ್ 100% happy. Happy Andappa. memory is coming out of me. So happy. That's it. ಎಸ್ ಸರ್ ಈ ಸಂದರ್ಭ ದಿವಂಗತ ಸ್ವರ್ಗೀಯ ರಾಯನಂಚಿನ ಪಪ್ಪನಿ ಏತ್ ಮಿಸ್ ಮಲ್ಪುರಾಯ ತೊಟ್ಟಿಗೆ ಅಮ್ಮನ ದೇಪಣಗ ಒಂಜಿ ಬದುಕುಡು ಮಾತ ಸಹಜ ಎರಡನ್ ಕೆಲವೊಂದು ಪೋನಾಗ ಮೋರ್ ಓವರ್ ದ್ಯಾಟ್ ಯಾನ್ ಭಾರತ್ ಬ್ಯಾಂಕ್ ದ ಚೇರ್ಮನ್ ಡ ಪಾತ್ರೊಂದುಲ್ಲೆ ಆರ್ ಎಲ್ಸ್ ಮಲ್ಲ ವ್ಯಕ್ತಿ ಡ ಪಾತ್ರೊಂದುಲ್ಲೆ ಬಿಸ್ನೆಸ್ ಮ್ಯಾನ್ ಡ ಪಾತ್ರೊಂದುಲ್ಲೆ ಮೋರ್ ಓವರ್ ದ್ಯಾಟ್ ಇಂಕ್ ಫೀಲ್ ಐ ಲೈಕ್ ಬ್ರದರ್ ಡ ಪಾತ್ರೊಂದುಲ್ಲೆ ಲೈಕ್ ಇರಡ ಪಾತೆರ್ನಾಗ ಓಪನ್ ಪ್ರತಿಯೊಂದು ವಿಚಾರ ಆಗ್ಲ ಸೊ ಓಪನ್ ಅಪ್ ಅದು ಬಾರಿ ಶೋಕುಡ್ ಪಾತಿರಸ್ ದ್ಯಾಟ್ಸ್ ವೈ ಐ ಆಮ್ ಆಸ್ಕಿಂಗ್ ವಿತ್ ಯು ಸರ್ ಏತ್ತು ಮಿಸ್ ಮಾಡ್ಬೋದು ಯಾಪಣಾಗ ಒಂದು ಬದುಕದ ಸಹಜ ಗುಣ ಪಪ್ಪ ಆ್ಯಂಡ್ ಜೋಕುಲು ದೆನ್ ಆಫ್ಟರ್ ದ್ಯಾಟ್ ಅಕುಲ್ ನಮ್ಮನ್ನು ಬುಡ್ದು ಪೋಪೇರು ದೆನ್ ಎಗೇನ್ ನಮ್ಮ ಕ್ಯಾರಿ ಆನ್ ಮೂವ್ ಫಾರ್ವರ್ಡ್ ಬಟ್ ಸ್ಟಿಲ್ ಅನಿವಾರ್ಯತೆ ಅತಡ ಒಂಜಿ ಆಂಡಲ ಅವಿನ ಮರೆಪೇರ ದೇಪಣಾಗ ಪಪ್ಪ ಮಲ್ದಿನಂಚಿನ ಆತಮಲ್ಲ ಸೇವೆ ಆತಮಲ್ಲ ತ್ಯಾಗ ಆ ತ್ಯಾಗ ಎದುರುಡುಂಡು ಜನಕುಲು ನಲ್ಲ ಪಪ್ಪ ನೆನಪು ಮಲ್ತೊಂದು ಪೇರಿ ಅಟ್ ಎನಿ ಕಾಸ್ಟ್ ಏತು ಕಾಲಘಟ್ಟ ಮುಟ್ಟಲ್ಲ ದಾದ ಪನ್ಪರ್ ಈ ಸಂದರ್ಭ ದೇಪಣಗ ಪಪ್ಪನ ಅಮ್ಮನ ಏತು ಮಿಸ್ ಮಲ್ಪರ್ ಈ ಸಂದರ್ಭ Actually, I don't. ರುಚಿ Because to miss him, I should forget him. Each and every moment, I have Dada mini problem and stuck and I always remember him, what he would have done in that. My patience comes from my father and my mother too. Amma idala va vishayannalla buಡ್ದು ಬಿಡ್ಮೆ ಅವಿಂಗ್ ನೆನಪು ಬರ್ಬೋದು. I get little agitated, I remember them because they are in me. Every day, every morning I am praying to them that today
give me strength to make you proud. That's all I ask. I should not be in a fault that will make your name little will put a spot on your name. ಹಿಂಗೆ ಆತ ಶಕ್ತಿ ಕೊರಲೆ ಇರ್ನ ಪುದ್ರ ನಾನಾಲ ಮಿತ್ತುಕೊಂಡ್ರೆ and I will remember him every day. It is not, he is not gone. For me, he is not gone anywhere. He is with me for 100%. My mother is with me. But yes, I miss my mother more because inkita arna kaitavana sicchi, which I miss the most. My father's blessing will be always there. My mother's blessing will be always there. And they are with me. I feel they are with me because they are in Gutuji. This is my own thinking. There are many incidents happening, and out of a sudden I get a wisdom of solving it. Out of a sudden, it is not me. I think it is him who is telling me what to do. That is why I don't miss him. He's in me. I know that. ಓಕೆ ಬ್ಯೂಟಿಫುಲ್. ಎಸ್ ಸರ್, ಸೂರ್ಯಕಾಂತ್ ಸರ್ ಎಂಕುಲೊಂಟಿಗೆ ಉಲ್ಲೇರ್ಪನ್ನ ಗಾರ್ಡ ನನ್ನ ದುಂಬಾಗ ಒನ್ ವರ್ಡ್ ಅಂಡ್ ಕೆಲವು ಪ್ರಶ್ನೆ ಕೇಳುವ ಸರ್. ಇದು ಒನ್ ವರ್ಡ್ ಕ್ವಿಕ್ ಆದ ಆನ್ಸರ್ ಕೊರೋಡಾಯ್ಕು. ಓಕೆ ತೆ ಇನ್ನ ರೋಲ್ ಮಾಡೆಲ್ My father. ದೇವಿರ ಪಂಡ ಏರ್ My father. ಬಡತನ ಪಂಡ ಗೊತ್ತುಜಿ ಸಿರಿತನ ಪಂಡ. I don't know the meaning of it. ಓಕೆ ನಿಜವಾದ ಸಕ್ಸಸ್ ಪಂಡ. For me, nothing. ಲೈಫ್ ಪಂಡ. Happiness. ಓಕೆ ಟೈಮ್. Expensive. ಪೇಷನ್ಸ್ ತಾಳ್ಮೆ. Necessity. ಓಕೆ ಬಿಸ್ನೆಸ್. Money. ಬ್ಯಾಂಕ್. Pride. ಕೋಆಪರೇಟಿವ್ ಬ್ಯಾಂಕ್. Pride. ಇರ್ ಲಾಂಗ್ ಡ್ರೈವ್ ಪೋಪರ್ ಅತ್ತೆ ಸರ್ ಓ ಕಾರ್ ಉಂಡಿತ್ತೆ. Ito Innova. ಓಕೆ ಲಾಂಗ್ ಡ್ರೈವ್ ಪೋಪರ್ ಅಪ್ಪಗೆ ಇರ್ನೊಟ್ಟಿಗೆ ಒಂಜಿ ವಸ್ತ್ ಅಥವಾ ಒಂಜಿ ಕಂಪನಿ ಉಪ್ಪೋಡು ಪನ್ನಾಗ ಏರು ಉಪ್ಪೋಡು ಆ್ಯಂಡ್ ದಾದ ಉಪ್ಪೋಡು. Always old music. Kishore Kumar. ಕಿಶೋರ್ ಕುಮಾರ್ ಓಲ್ಡ್ ಮ್ಯೂಸಿಕ್. ಕಂಪನಿ Company I don't need. ನೋ ನೀಡ್. ಓಕೆ ಇತ್ತಿರ್ನ ವ್ಯಾಲೆಟ್ ತುಂಡ ಅಟ್ ವ್ಯಾಲೆಟ್ ದಾದೊಂಡು ಅಂಜಿ ಪಪ್ಪನಲ ಫೋಟೋ ಉಂಡು, ಅಮ್ಮಲ ಫೋಟೋ ಉಂಡು, ಎನ್ನ ಮಗಳನ ಫೋಟೋ ಉಂಡು. ಇದು ದೇವೇರ್ ಪ್ರತ್ಯಕ್ಷವಾದ ಬತ್ತದು ಒಂಜಿ ವರಕೇನುಡು ಪಂಡ ದಾದಕೇನು ವರ್ ಎನ್ನ ಪಪ್ಪನ 50% ಇಂಕ್ ಬರೋಡು ಬಂದು. ಓಕೆ ಈ ಸೋಲು ಪಂಡ ದಾದ ಹೌದು ಆಲೆಜ್. ಓಕೆ ಇತ್ತೆ ಗೆಲುವು ಪಂಡ ಅವಳದ ಆಲೆಜ್. ಓಕೆ ಭಾರತ್ ಬ್ಯಾಂಕ್. ಪ್ರೈಡ್. ಓಕೆ ಬಿಲ್ಲವಾಸ್ ಮಹಾಮಂಡಲ್. ಪ್ರೈಡ್. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಗುರು. ಕುದ್ರೋಳಿ ಕ್ಷೇತ್ರ. ದೇವೇರು. ಜನಾರ್ದನ ಪೂಜಾರಿ. ಗುರು. ಜಯಸಿ ಸುವರ್ಣ ಸರ್. ಗಾಡ್. ಸೂರ್ಯಕಾಂತ್ ಸುವರ್ಣ ಸರ್. ನಥಿಂಗ್. ಓಕೆ ಸೂರ್ಯಕಾಂತ್ ಸುವರ್ಣ ಅವರು ನಥಿಂಗ್ ಅಲ್ಲ, ಬಹಳಷ್ಟು ದೊಡ್ಡ ಶಕ್ತಿ. ಯಾಕಂದರೆ ತಂದೆಯವರು ಹಾಕಿಕೊಟ್ಟಂತಹ ದಾರಿಯಲ್ಲಿ ನಡೀತಾ ಇರುವಂತಹ ವ್ಯಕ್ತಿ. ಜೊತೆಗೆ ಪಪ್ಪ ಎಂಚ ಅರ್ನ ಆಸೆ ಇತ್ತು ಸಮಾಜಕ್ಕೆ ಸೇವೆ ಮಲ್ಪಡು ಬಂದು ಜೋಕುಲವಿನ್ ಬುಡ್ದು ಪಾಡ್ಜಾರ್ ನಿಕುಲವಿನ್ ದುಂಬು ಕೊನೊಂದು. ರಾಷ್ಟ್ರದ ಆರ್ಥಿಕ ರಾಜಧಾನಿ ಬೃಹತ್ ಮುಂಬೈಯಲ್ಲಿ ತುಳು ಕನ್ನಡಿಗರ ಪ್ರತಿಷ್ಠಿತ ಆರ್ಥಿಕ ಸಂಸ್ಥೆ ಎಂದೇ ಪ್ರಸಿದ್ಧಿ ಪಡೆದಿರುವಂತಹ ದಿ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್ ಲಿಮಿಟೆಡ್ ಮುಂಬೈ, ಇದರ ಅಧ್ಯಕ್ಷರು ವಿಶ್ವವಿಖ್ಯಾತ ಬಿಲ್ಲವ ನಾಯಕ, ಸಮಾಜ ಸೇವಕ ಮತ್ತು ಹಣಕಾಸು ತಜ್ಞ ಜಯಸಿ ಸುವರ್ಣ ಮತ್ತು ಲೀಲಾವತಿ ಜಯ ಸುವರ್ಣ ಅವರ ಹೆಮ್ಮೆಯ ಪುತ್ರ ಸೂರ್ಯಕಾಂತ್ ಜಯ ಸುವರ್ಣ ಅವರು ತಮ್ಮ ತಂದೆಯ ನೆನಪಿಗಾಗಿ ಮುಲ್ಕಿಯಲ್ಲಿ ಜಯಸಿ ಸುವರ್ಣ ರೋಟರಿ ಕ್ಲಬ್ ಚಿಲ್ಡ್ರನ್ ಪಾರ್ಕ್ ಅನ್ನು ಸ್ಥಾಪಿಸಿದ್ದಾರೆ. ಜೊತೆಗೆ ಶ್ರೀ ನಾರಾಯಣ ಗುರು ಆಂಗ್ಲ ಮಾಧ್ಯಮ ಶಾಲೆ ಮುಲ್ಕಿಯ ಟ್ರಸ್ಟಿಯಾಗಿ, ದೇಯಿ ಬೈಜತಿ ಕೋಟಿ ಚೆನ್ನೈರ ಮೂಲಸ್ಥಾನ, ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿತ್ತಲ್, ಶ್ರೀ ಕ್ಷೇತ್ರ ಗೋಕರ್ಣಾಥ ಕ್ಷೇತ್ರ ಕುದ್ರೋಳಿಯ ಅಭಿವೃದ್ಧಿ ಸಮಿತಿ ಸದಸ್ಯರಾಗಿ, ಜೊತೆಗೆ ಮುಂಬೈ ಅಭಿವೃದ್ಧಿ ಸಮಿತಿಯ ಉಪಾಧ್ಯಕ್ಷ, ಜಯಲೀಲಾ ಪಬ್ಲಿಕ್ ಚಾರಿಟೇಬಲ್ ಟ್ರಸ್ಟ್, ರಾಧಲೀಲಾ ಚಾರಿಟೇಬಲ್ ಟ್ರಸ್ಟ್ ಇದರ ಟ್ರಸ್ಟಿ ಮತ್ತು ಮಲಾಡ್ ಕುರಾರ್ ಶನೀಶ್ವರ ದೇವಸ್ಥಾನದ ಗೌರವಾಧ್ಯಕ್ಷರಾಗಿ, ಜೊತೆಗೆ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಪಡುಬಿದ್ರಿ ಮುಂಬೈ ಸಮಿತಿಯ ವೈಸ್ ಪ್ರೆಸಿಡೆಂಟ್ ಆಗಿ, ತುಳುವರು ಮಹಾರಾಷ್ಟ್ರದಲ್ಲಿರುವಂಥವರು ಅವರ ಪರವಾಗಿ ಅವರಿಗೆ ಸಮಾಜ ಸೇವೆಯಲ್ಲಿ ಬಹಳಷ್ಟು ಕೊಡುಗೆಯನ್ನು ಕೊಟ್ಟಿರುವಂತಹ ಜಯಸಿ ಸುವರ್ಣ ಅವರ ಸುಪುತ್ರ ಸೂರ್ಯಕಾಂತ್ ಜಯ ಸುವರ್ಣ ಅವರು ಇವತ್ತಿನ ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ವೇತೋ ಜನತಾ ಬಾಳಗ್ ಬೆಳಕಾತೆರೆ. ಸೊ ಅಂಚಾದುಪ್ನಗಾರಿಗೆ ದೀಪದ ಗೌರವಲ್ಲ ಇನ್ನಿತ ನಮ್ಮ ಕಾರ್ಯಕ್ರಮದ ಕೊರಿಯ ಈತ ಭಾರತ್ ಬ್ಯಾಂಕ್ ಆದುಪಡು ಅವೇತೋ ಜನ ಅಕ್ಲಿಗೆ ಬೇಲೆ ತಿಕ್ಕದಿಂದ ಅಕಲ ಇಲ್ಲದ ದೀಪ ಪೊತ್ತ ಒಂದುಲ್ಲೆ ರೈಟ್. ಅವೇತೋ ಜನ ಇರ್ನ ಬಿಲ್ಲವ ಸಂಘ ಆದುಪಡು ಅತಡೆ ಈರ್ ಮಲ್ದಿನ ಸಮಾಜ ಸೇವೆ ಆದುಪಡು ಐಟ್ ಮಸ್ತ್ ಜನ ಅಕಲ್ನ ಇಲ್ಲದ ಬದುಕೊಂದುಲ್ಲೇರು. ಸೊ ಮಸ್ತ್ ಜನಕ್ಕೆ ದಾರಿದೀಪ ಅದು ಇರ್ನ ಪಪ್ಪ ದೇವರ್ಲಕ್ ಹೊಂತದೇರು. ಸೊ ಅವೇನು ಜೋಕುಲ್ ನಿಕುಲ್ ದುಂಬು ಕೊನೊಂದುಲ್ಲಾರು ಬಾರಿ ಖುಷಿ ಒಂದುಂಡು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಒನ್ಸ್ ಅಗೇನ್. ಲಾಸ್ಟ್ಗಾದು ಇಡೀ ನಮ್ಮ ಸಮಾಜಕ್ಕೆ ಇಡೀ ನಮ್ಮ ಯೂತ್ನಕ್ಲಿಗೆ ಒಂಜಿ ಮೆಸೇಜ್ ಕೊಡು ಪನ್ನಕ ದಾದ ಮನ್ಪರ್ ಸರ್. ಅವೇ ಇರ್ನ ಅದಾಗ ಒಂಜಿ ಹಾರ್ಡ್ ವರ್ಕ್, ಸ್ಮಾರ್ಟ್ ವರ್ಕ್. ಆಲ್ವೇಸ್ ರಿಮೆಂಬರ್ ವರ್ಕ್ ಹಾರ್ಡ್ ಸ್ಮಾರ್ಟ್ಲಿ. ವರ್ಕ್ ಹಾರ್ಡ್ ಸ್ಮಾರ್ಟ್ಲಿ.
work hard, there is no other substitute for working hard. People think कि software malpuna hai, work is not working hard, he is working hard. Correct. Your perception of working hard is not doing donkey's work. It is doing work. Do work sincerely, always. You will get the result, faster or slower, longer or shorter. But there will be 100% result, I know that, for your hard work. Correct. Hard work smartly, yes, I agree. But hard work smartly, not work smartly. Then the moment your smartness will come, it will try to find a way not to work hard. And that is where the negativeness lies. People think where is the shortcut. Correct. Smartness will always make you find the shortcut. It is not. Hard work smartly. ಎಸ್ ಬ್ಯೂಟಿಫುಲ್. ಎಸ್ ಸರ್, ಇವತ್ತಿನ ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ JC ಸುವರ್ಣ ಅವರು ಇಡೀ ನಮ್ಮ ಸಮಾಜ ಭಾಳಷ್ಟು ಅತ್ಯಂತ ಹೆಮ್ಮೆ ಪಡುವಂತಹ, ಭಾಳಷ್ಟು ಜನರು ಅವರನ್ನು ದೇವರಂತೆ ಪೂಜಿಸುವಂತಹ ವ್ಯಕ್ತಿ. ಸೊ ಅವರ ಸುಪುತ್ರ ಸೂರ್ಯಕಾಂತ್ ಜೆ ಸುವರ್ಣ ಅವರು, ಇವೆಲ್ಲರ ಜೊತೆಗೆ ಭಾರತ್ ಕೋಆಪರೇಟಿವ್ ಬ್ಯಾಂಕ್, ಈಗ ಸಹಕಾರ ರಂಗದಲ್ಲಿ ಬಹಳಷ್ಟು ಹೆಮ್ಮೆಯ ಹೆಸರು, ಒಳ್ಳೆಯ ಕಾರ್ಯಗಳನ್ನು ಮಾಡ್ತಾ ಇರುವಂತಹ ಬ್ಯಾಂಕ್. ಇವೆಲ್ಲದರ ಜೊತೆಗೆ ರಾಷ್ಟ್ರೀಯ ಬಿಲ್ಲವ ಮಹಾಮಂಡಲ ಇದರ ಅಧ್ಯಕ್ಷರು ಕೂಡ ಹೌದು. ಭಾರತ್ ಬ್ಯಾಂಕ್ ಮುಂಬೈ ಲಿಮಿಟೆಡ್ ಇದರ ಚೇರ್ಮನ್ ಕೂಡ ಹೌದು. ನಮ್ಮ ಜೊತೆ ಸೂರ್ಯಕಾಂತ್ ಜೆ ಸುವರ್ಣ ಅವರು. ನನಗೆ ಬಹುಶಃ ನಾನು ಆಗಲೇ ಹೇಳಿದಾಗೆ ಉದ್ಯಮಿಯ ಜೊತೆ ಅಥವಾ ಬ್ಯಾಂಕರ್ ಜೊತೆ ಮಾತಾಡೋದಕ್ಕಿಂತ ಜಾಸ್ತಿಯಾಗಿ ಒಂದು ಫ್ರೆಂಡ್ಲಿ ಒಬ್ಬ ಸ್ನೇಹಿತನ ಜೊತೆ ಮಾತಾಡಿದ ಅನುಭವ, ಭಾಳಷ್ಟು ತಿಳಿದುಕೊಳ್ಳುವಂತಹ ವಿಚಾರ. ಯಾಕಂದರೆ ತಂದೆಯವರು ಮಾಡಿದಂತಹ ಆಸ್ತಿಗಳಿರ್ಬೋದು, ಆ ಒಂದು ಹಮ್ಮು ಬಿಮ್ಮುಗಳು ಇಲ್ಲದೆ ಹಂಬಲ್ನೆಸ್ ಇರುವಂತಹ ವ್ಯಕ್ತಿ. ಇವರ ಜೊತೆಗೆ ಭಾಳಷ್ಟು ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ತನ್ನನ್ನು ತಾನು ಕೈ ಜೋಡಿಸಿಕೊಂಡು ಹೋಗ್ತಾ ಇರುವಂತಹ ವ್ಯಕ್ತಿ, ಸಮಾಜ ಜೊತೆ ಇರುವಂತಹ ವ್ಯಕ್ತಿ. ಸೊ ತಂದೆಯವರು ಹಾಕಿರುವಂತಹ ಒಂದು ಸಮಾಜ ಸೇವೆಯ ದಾರಿಯಲ್ಲಿ ಮುನ್ನಡೆದುಕೊಂಡು ನಮ್ಮ ಸಮಾಜಕ್ಕೆ ಸೇವೆಯನ್ನು ಕೊಡ್ತಾ ಇರುವಂತಹ ಸೂರ್ಯಕಾಂತ್ ಜೆ ಸುವರ್ಣ ಅವರು ಈ ವಾರ ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದ ಅತಿಥಿ. ಒನ್ಸ್ ಅಗೇನ್ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್. Thank you very much. ಇರ್ನ ಈ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಸ್ಪಿರಿಟ್ ಇಂಚೆನ ಪಾಡ್ ಸರ್. ನಮ್ಮ ತುಳುವರಿಗೆ ಒಂದುವೇ ಇಷ್ಟ, ಮಾತು ಜಮನರಿಗೆ ಒಂದುವೇ ಇಷ್ಟ. ಸೂರ್ಯ ಎಣ್ಣೆ ಬಂದು ನಮ್ಮ ತುಳುನಾಡು ಬಾರಿ ಫೇಮಸ್. ಸೊ ಮುಂಬೈಡ್ಲ ಅಂಚನೆ ಫೇಮಸ್ ಸೂರ್ಯ ಎಣ್ಣೆ, ಎಂಚ ಜಯಣ್ಣೆ ತೆರೆ ಅಂಚನೆ ಸೂರ್ಯ ಎಣ್ಣೆ. ಸೊ ಅಂಚಾದುಪ್ಪನಾಗ ನನ್ನ ಲಾತ ಎಡ್ಡೆ ಅವಾರ್ಡ್ ಸರ್, ದೈವದೇವರು ಎಡ್ಡೆ ಮಾಲ್ ಪಡೀರಕ್ಕೆ. ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್. ಬಾರಿ ಖುಷಿ ಅಂಡ್ ಇಡ ಪಾತ್ರ. ಥ್ಯಾಂಕ್ ಯು ಸೋ ಮಚ್. ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24. ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್, ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ. ದಿಸ್ ಪ್ರೋಗ್ರಾಮ್ ಸ್ಪಾನ್ಸರ್ಡ್ ಬೈ ನ್ಯೂ ಮ್ಯಾಂಗ್ಳೂರ್ ಪೋರ್ಟ್ ಅಥಾರಿಟಿ, co-sponsored by Hotel Krishna Multi-Cuisine Family Restaurant, Airport Road, Padavinangadi. Prestige Enterprises, RJR Herbal Hospital, Rohan Corporation.